नमोऽस्ते गर्भादेवारिणानां विहीयन्ते सहस्रदा तमितमः सूर्योदये यदा नत्वा शङ्कं करे शिल्पमन्त्रणानेन वैष्णवः यस्नापयति कात्मज्योतिषाम् आराधयामि मणिसन्निभमात्मलिङ्गं मायापुरीहृदयमङ्गलसंविष्टं सुमादिकुसुमैरपुनर्भवाय देहो देवालयः प्रोक्तो जीवो हंसः सदाशिवः त्यजेदज्ञानिर्माल्यं सोऽहं भावेन पूजयेत्। आत्मने नमः, अन्तरात्मने नमः, परमात्मने नमः, हृत्कमले सदेवताभ्यो नमः। अमृतं निवेदयामि। दक्षिणद्वारश्री नमः, बलाय नमः, प्रबलाय नमः, पश्चिमद्वारश्री नमः, भूताय नमः, भूताक्षाय नमः, उत्तरद्वारश्री नमः, समस्तद्वारदेवताभ्यो नमः। प्रार्थनां समर्पयामि नमः। सूर्यमण्डलाधिपते ब्रह्मणे नमः, वह्निमण्डलाय नमः, वह्निमण्डलाधिपते ईश्वराय नमः, सोममण्डलाय नमः, सोममण्डलाय नमः, प्रियाय नमः, युगाज्ञानि संसक्तिं सर्वदा वास्तोष्पतिमावाहयामि स्थापयामि। वन्दे हरं वरदशूलकपालहस्तं साधयामि स्त्राणं क्षेत्रपालाय नमः, स्थापयामि पूजयामि। वायुमावाहयामि स्थापयामि पूजयामि। यत्कालहेतुः क्षेमद्धिवेदीयं देवताः पितरः सम्पिबन्ति तं वैवरेण्यं सुरसङ्गवन्द्यं सोमं सदा शरणमहं प्रपद्ये। लोकपालकसोमाय नमः, स्थापयामि पूजयामि। नमो भगवते ईशानाय नमः। ईशानः सर्वविद्यानाम् ईश्वरः सर्वदायिते क्षुद्रवृत्तिविनाशाय ईशानाय ते नमः। लोकपाल ईशानं आवाहयामि स्थापयामि पूजयामि। नमो भगवते आदित्यादि नवग्रहदेवताभ्यो नमः। जपाकुसुमसङ्काशं काश्यपेयं महद्विधिं वान्तारिं सर्वपापघ्नं प्रणतोऽस्मि दिवाकरम्। आदित्यग्रहाय नमः, स्थापयामि पूजयामि। दिव्यशङ्करुषालापं श्रीमोधारणसन्निभं शरणं भक्त्या शम्भोर्वरदौषणं चन्द्रग्रहाय नमः, स्थापयामि पूजयामि। धरणीगर्भसम्भूतं विद्युत्काञ्चनसन्निभं कुमारं शक्तिसंकलं प्रणमामि। अङ्गारकाय नमः, स्थापयामि पूजयामि। धरणीप्रियजूलिकावासुं रूपेण प्रतिकूलं सौम्यं सौम्यरूपेण नमामि। यन्त्राय नमः, स्थापयामि। देवानां च ऋषीणां च गुरुं काञ्चनसन्निभं वन्द्यं यत्त्रिषु लोकेषु तं नमामि बृहस्पतिं। बृहस्पतये नमः, स्थापयामि पूजयामि। यमकुन्दमालापं दैत्यानां परमं गुरुं सर्वदा सर्वभक्तानां भार्गवं प्रणमामि। शुक्रग्रहाय नमः, स्थापयामि पूजयामि। नीलाञ्जनसमाभासं रविपुत्रं यमाग्रजं छायामार्ताण्डसम्भूतं तं नमामि शनैश्चरं। शनैश्चराय नमः, स्थापयामि पूजयामि। अर्धकायं महावीर्यं चन्द्रादित्यविवर्धनं सिद्धिकाल्पसम्भूतं विष्णवे नमः, स्थापयामि पूजयामि। सर्वमङ्गलमाङ्गल्ये शिवे सर्वार्थसाधिके शरण्ये त्र्यम्बके देवी नारायणी नमोऽस्तुते। महालक्ष्मी नमः, स्थापयामि पूजयामि। ॐ आं ह्रीं क्रों या दादा भाषणस्यां सपरिवार सत्यनारायण स्वामिनः कलशमध्ये सर्वे प्राणाः इह प्राणाः सर्वे जीवाः इह जीवाः सर्व इन्द्रियाणि इह स्थितानि प्रतिव्यक्तेजो वायुवाकाशब्दस्पर्शरूपरसगन्ध चक्षुर्जिह्वा घ्राणवाक्पाणिपादपायुहस्तानि। ओम सत्यात्मने नमः। ओम सत्यभूताय नमः। ओम सत्यपुरुषाय नमः। ओम सत्यनाथाय नमः। ओम सत्यसाक्षिणे नमः। ओम सत्ययोगाय नमः। ओम सत्यज्ञानाय नमः। ओम सत्यज्ञानप्रियाय नमः। सत्यनिधये नमः। सत्यसंभवाय नमः। सत्यप्रभवे नमः। सत्यमङ्गलाय नमः। सत्यगर्भविक्रमाय नमः। सत्यसिद्धाय नमः। सत्याच्युताय नमः। सत्यधर्माय नमः। सत्यं सत्यसन्तुष्टाय नमः। सत्यपरायणाय नमः। सत्यपूर्णाय नमः। सत्यमुखाय नमः। सत्यजिह्वाय नमः। सत्यदंष्ट्राय नमः। सत्यनासिकाय नमः। सत्यश्रोत्राय नमः। सत्यचक्षुषे नमः। सत्यशिरसे नमः। सत्यमुकुटाय नमः। ಶರಣ್ಯೇ. ದೇವರನ್ನ ಏತು ಪ್ರಚೋದನೆ ಉಂಡು ಪಂಡ ಆತು ದೇವರಿಗೆ ಪ್ರಚೋದನೆ ಉಂಡು. ತೋಟೋಡು ಅಥವಾ ನೆಟ್ಟು ಬಾಂಡ ಎಡ್ಡೆ ಫಸಲು ಬರಿಯರ ಸಾಧ್ಯತೆ ಉಂಟು. ನನ್ನ ಅಂಗಡಿ ಸತ್ಯನಾರಾಯಣ ದೇವರನ್ನ ಪೂಜೆ ಮಂತ ಎಡ್ಡೆ ವ್ಯಾಪಾರ ಆಗಿ ದೇವನ ಲಕ್ಷ್ಮೀದೇವಿ ಅಂಗಡ್ಡು ನಾರನ ಬುಡೆದಿಯತ್ತ ಕಂಡ ಇವಣ್ಣ ಬುಡೆದಿ ಕೊರೋಡೆಡೆ ಅಪನಗ ಅಂಚಿನ ಒಂಜಿ ಅನುಗ್ರಹ ಖಂಡಿತವಾಗ್ಲಾ ದೇವರಿಗೆ ಗೊತ್ತಿರಿ. ಧನಧಾನ್ಯ ಪ್ರವರ್ಧನಂ ಸೌಭಾಗ್ಯ ಸಂತತಿಕರಂ, ಸೌಭಾಗ್ಯವನ್ನು ಮೂಲೆಪ್ಪು ಕಂಡನಿ ಬೊಡೆದಿ ಅನುರಾಗಿಯಾದುಂಡಡ ಒಂದೇ ಲೋಕದ ಒಂಜಿ ಸುಖಗೆ. ಧರ್ಮರಾಯೇ ಯಕ್ಷೆ ಒಂಜಿ ಪ್ರಶ್ನೆ ಮಲ್ಪಿ, ಈ ಲೋಕದ ಸುಖ ಬಂಡ ದಾದ ಮಾರಾಯ ಅಂದ. ಅಪನಗ ಆಯ ಒಂಜಿ ಪ್ರಶ್ನೆ ಉತ್ತರ ಕೊರ್ಪಿ, ಅರ್ಥಾಗಮೋ ನಿತ್ಯಮ ಆರೋಗಿತಾಚ. ಒಂಜಿ ಮನುಷ್ಯೇ ಜೀವನದ ಕೊನೆಯ ಉಸಿರು ರಿಟೈರ್ಡ್ ಏಜ್ ಪಂಡು ಪೆರಬಲ್ಲಿಗೆ ಸರಕಾರ ನಿಗಣ್ ನಿಕ್ಲೆಗೆ ಮಾತ ಸರ್ಕಾರ ನಮ್ಗೆ ಅಜಿಪ ವರ್ಷ ಅಂತ ಪಂಡ್ರೆ ಜೀವನದ ಕೊನೆಯ ಉಸಿರಿನ ಬೆನೊಂದು ಕೊಡಿಗೆ. ಅರ್ಥಾಗಮೋ ನಿತ್ಯಮ ಆರೋಗಿತಾಚ, ರೋಗಮುಕ್ತವಾನ ಆಯಾಮ ವ್ಯಾಯಾಮನ ಮಲ್ತೊಂದು ಕೊಡು. ಇಲ್ಲಡೆ ಬಜಿ ಕಾಂಡಲಕ್ಕೆ ಮರದ ಬಲಿಪೆರಬೇಕು ಐದನ್ನು ಇಲ್ಲಡೆ ಸೂರ್ಯ ನಮಸ್ಕಾರ ಯೋಗಾಸನ ಮಲ್ತನ ನಂಗೆ ಯಾವುಜಾ ನಂಗೆ ಆತ ಪುರ್ಸೋತಿಜ್ಜತ್ತ ದೇವರಿಗೆ ನಮಸ್ ಕುಲ್ಲುದು 10 ಸತಿ ನಮಸ್ಕಾರ ಅಂತ ಅವೇ ಮಲ್ಲ ವಿಷಯ. ಅಪನಗ ನಂಗೆ ಇಲ್ಲಡೆ ಭಗವಂತನ ಆರಾಧನೆ ಮಂತರ ಅವಕಾಶಗಳು ತುಂಬುದಕ್ಕೆ ಕಂಡು ಕೊಡ್ತೀವಿ. ಅರ್ಥಾಗಮೋ ನಿತ್ಯಮ ಆರೋಗಿತ ಪ್ರಿಯಾಚ ಭಾರ್ಯ ಪ್ರಿಯ ಮೂಲೆ ಪುರುಷಿ ಪ್ರಿಯಾಚ ಭಾರ್ಯ ಪ್ರಿಯವಾಧಿನಿ ಚ. ಒಂಜಿ ಮನುಷ್ಯಗೂ ಸುಖದಾದ ಬಿದರ್ ಸುಕ್ಕುನ ಸುಖಾತ್ತಿಗೆ ಇಲ್ಲಡೆ ಕಂಡನಿ ಬೆನುದು ಮನ್ನಗ ಸ್ವಾಗತ ಮಲ್ಪುನ ರಮಣಿ ಬೂಡಿಗೆ ಇಲ್ಲಡೆ ಎಂಚ ಒಂದು ಗೊತ್ತಿದ್ದ ಪಾತೇರುಗರಲ್ಲ ಅಂಚ ಸಂತೋಷಡು ಸ್ವಾಗತ ಮಲ್ಪುಣಂಜಿನ ಬುಡೆದಿ ಬೂಡಿಗೆ ಪ್ರಿಯಾಚ ಭಾರ್ಯ ಪ್ರಿಯವಾದಿ ಸಕ್ಕರದಲಕ ಬಡಿದಿ ಪಾತೇರುಡಿಗೆ ಕಂಡನಿಯ ಒಂಜಿ ಸುಖಾಗಿ. ವಸ್ಯಸ್ಯ ಪುತ್ರ ಅರ್ಥಕರೀಚ ವಿದ್ಯಾ, ಜೋಕುಲು ಒಂದು ಪುಟ್ಟವನು ಮಲ್ಲತ್ತಿಗೆ ಆನಾಡು ಬಣ್ಣಾಡು ದೇವರು ಕೊಟ್ಟು ವಿಷಯ ಅಂತೂ ಹುಟ್ಟುರಂಜಿನ ಜೋಕುಲು ಅಮ್ಮಗ ಅನುರಾಗಿಯಾದ ಕೀರ್ತಿ ಕಣಪೆರುನ್ನಾಂಡ ಷಡ್ಜೀವ ಲೋಕೇತಿ ಸುಖಾನಿ ರಾಜನ್. ಉನಿ ಮನುಷ್ಯಗು ಸುಖ ಪಂಪಿನ ನೆಟ್ಟೇ ಉಂಡು ಪಂಡು ಧರ್ಮರಾಯೆ ನಮ ಪಂತಿನತ್ತು ಸ್ವತಃ ಆ ಪಾಂಡವ್ಯನ ಅಗ್ರಜೆ ಧರ್ಮರಾಯೇ ಕೊರ್ಪುಣಂಜಿನ ಲೋಕದ ಶಾಂತಿದ ಉತ್ತರಕ್ಕೆ. ಇಂಜಿನ ಒಂಜಿ ಸುಖನು ಆ ಭಗವಂತೆ ನಂಗೆ ದೇವಣ್ಣ ಅಕಲೆಗೂ ಸುರುಡು ಕಷ್ಟಾಂಡಲ ಕಡೆಗೆ ಸುಖ ಕೊಡ್ತೀನಿ ಕೃಷ್ಣ ದೇವರೇ ನಂಬುನೇಟು ಅಂಚಿನ ಒಂಜಿ ಸುಖ ಈ ಸತ್ಯನಾರಾಯಣ ದೇವರು ಕೊರ್ಪೆರಿ. ಷಡ್ಜೀವಲೋಕೇತಿ ಸುಖಾನಿ ರಾಜನ್ ಅಪನಗ ದುಃಖ ಶೋಕಾದಿ ಶಮನಂ ಧನದ ಸೌಭಾಗ್ಯ ಸಂತತಿ. ನನ್ನ ಜೋಕುಳುಜ್ಜನ್ನಿನಕಳು ಅಕಲನಕಲ ಯೋಗ್ಯತೆಗೆ ಜಾತಕ ವಿಮರ ಪೂರ್ವಜನ್ಮನ ಕರ್ಮಾನುಸಾರ ಶಾಪದೋಷಳು ಹಿರಿಯರ್ನಕಲ ಬಳುವಳಿ ಪೂರ ಬತ್ತಂಡ ಐಕೆ 16 24 36 48 ಸತ್ಯಾನ ಕೆಲವು ಐನೇ ರಡ್ಡು ಟರ್ಮ ಮಲ್ಪೆರೆ ಮಾತತಿ ಅಂಚಿನ 48 ಪೂಜೆಯನ್ನು ಮಲ್ತದು 41ನೇ ಪೂಜೆ ಉದ್ಯಾಪನ ನದಿ ತೀರೋಡು ಐಕ್ 4 ಪ್ರಶಸ್ತ ಶೈಲಾಗ್ರೇ ಪಂಪಿರಿ ಪರ್ವತದ ಗುಡಿಟು ವನ ಮಧ್ಯೆ ಪಂಟು ಕಾಡದ ಗುಡಿಟು ಶೈಲಾಗ್ ನದಿ ತಟ ಕೊಡು ಅಂಜನೇ ಗ್ರಹ ಇಲ್ಲಡನ್ನಾಂಡ ದೇವಸ್ಥಾನ ಗ್ರಾಮ ದೇವಸ್ಥಾನಗಳು ಇಜಿನಾಂಡ ಇಲ್ಲ ಶುಭ್ರವಾನ ಜಾಗ ಆ ಸತ್ಯನಾರಾಯಣ ದೇವರನ್ನು ಪೂಜೆ ಮಲ್ತದು ಉದ್ಯಾವೇವಂ ಏನ ಸಂಪೂರ್ಣ ಫಲದಾಯಕಂ ಇದು ಪೂಜೆ ಮಲ್ತದು ಇತ್ತನಾಂಡ ಸತ್ಯನಾರಾಯಣ ಪೂಜೆದ ಸಂಪೂರ್ಣ ಫಲ ದಿಕ್ಕೊಂಡು ಬಂತಿ ಇತ್ಯಾಂಡ ಯಾರು ಮುಂಜಿ ಪಂಡೇಗ ಪ್ರಿಯಾಚ ಭಾರ್ಯ ಪ್ರಿಯವಾಧಿನಿ ಕಂಡನಿ ಬಿರುದು ಬಣ್ಣಗ ಬುಡಿ ಸಂತ ಒಂದು ಸ್ವಾಗತ ಇತ್ತು ಇರುವೆಲ್ಲ ಬೆನ್ನರೆ ಪೊಂಡ ದಾದ ಮಾಡ್ಕೊಂಡು ಎಲ್ಲ ಈ ಪ್ರಶ್ನೆ ಪರತ ಅಪನ ದುಂಬುದ ಕಾಲುಗು ದಾದ ಪಂಡ ಕೋಪ ಉದ್ಯೋಗಂ ಪುರುಷ ಲಕ್ಷಣಂ ಪಂದಿನ ಉದ್ಯೋಗಂ ಸ್ತ್ರೀ ಲಕ್ಷಣಂ ಅಲ್ಲ ಪಂತಜಿ ದಾಯಗೋಸ್ಕರ ಮುಕುಳಿಗೆ ದಾಯಗೋಸ್ಕರ ಅಂಚ ಪಂತೇರಿ ಪಣ್ಣು ಕೊಂಜಾವಾನಾಲ್ ಇಲ್ಲು ಕುಡ್ದು ಬೋಯಲನ್ನಾಂಡ ಇಲ್ಲದ ಸಂಸಾರ ಹಾಳಾಪು ಅತ್ತ ಏರಿಲ್ಲದ ಕ್ಲೆನ್ ಸುಧಾರ್ಪಿಣಿ ಇದಾದ ಕೊಂಜೋಲೆ ಮರ್ಯಾದೆ ಕೊಡ್ತು ಏರು ಸಭಾಮಧ್ಯುಡು ಇನಿಗೆ ಮಾತ ಮೈಕ್ ಮಾತ ಒಂದು ಬೊಬ್ಬೆ ಬಾಡ್ರೆ ನಂಗೆ ಗೊತ್ತು ಏರು ಬನ್ನಿ ಮರ್ಯಾದೆ ಕೊಡ್ತು ಏರು ಶ್ರೀಮತಿ ಮತ್ತು ಶ್ರೀಂದೇ ಬರೆ ಶ್ರೀ ಮತ್ತು ಶ್ರೀಮತಿ ಇಂದು ಒಲ್ಲ ಬರೆ ಪೂಜೆ ಲಕ್ಷ್ಮೀ ನಾರಾಯಣ ಬನ್ನಿ ನಾರಾಯಣ ಲಕ್ಷ್ಮೀ ಇಂದು ಒಲ್ಲ ಬರೆ ಪೂಜೆ ಒಯ್ಟು ಮರ್ಯಾದೆ ಕೊಡ್ತು ಏರು ನಂಗೆ ಗೊತ್ತಾನಗ ಪೊರ್ತಾತಂದ ಅದು ಗೊತ್ತಣ್ಣ ಸ್ವಲ್ಪ ಹಾಳಾತಿಲ್ಲ ಅಪನಗ ಲೋಕುಡು ಧರ್ಮ ಬಂಟಿನ ನಮ್ಮ ಕರವುದು ಎಲ್ಲಿ ನಂಗೆ ಗೊತ್ತಾಗುತ್ತೆ ನಮ್ಮ ತೆರಿಯೋಣಂದ್ರೆ ವಿಚಾರ ಬಂತ ಉದ್ಯೋಗಂ ಸ್ತ್ರೀಲಕ್ಷಣಂ ಮೂಲಕ ಅಂಡ ದುಮ್ಮದ ಕಾರಣ ನಿನಗೆ ದಾಯ ಬಣ್ಣ ಪರಿಸರ ವ್ಯವಸ್ಥೆ ನಂಗೆ ಕಷ್ಟ ಆತು ಸಂಪಾದನೆ ಯಾವುದು ಲೋಕದ ವ್ಯವಸ್ಥೆ ಮಾತ್ರ ಕಾಸ್ಟ್ಲಿ ಆತಂತ ಅಪನ ಇರುವೇರು ಬೆನ್ನೆರೆ ಹೋಗಲಿ ತಪ್ಪಂಡ ಪರಸ್ಪರವಾದ ಪ್ರೀತಿ ಪಾತ್ರಗಾದಿತ್ತೊಂದು ಬೆನ್ನೆರೆಬಹುದು ಕಾಲಕಾಲವು ಬದುಕು ಜೀವನ ಮಂತು ಅಂಡ ನೆಟ್ಟೇ ಒಂದು ಸುಖ ಉಂಡು ಕಂಡು ಸತ್ಯನಾದೇವರನ ಇತಿಹಾಸದ ಕಂಡು ಒಂದು ಪ್ರಥಮ ಚರಿತೆ. ಅಚನೆ ನಾರದ ಮಹರ್ಷಿಗಳು ವಿಷ್ಣುದೇವರ ಪ್ರಾರ್ಥನೆ ಮತ್ತು ತನ್ನ ಶಿಷ್ಯರಾಗಿನ ಸೂತ ಪುರಾಣಿಗೆ ಏರು ಮಾತ ಸತ್ಯನಾದೇವರನ್ನ ಪೂಜೆ ಮಂತಿ ಲೋಕಡು ಭಾಗ್ಯ ಪಡೆಸಿರು ಲೋಕಡು ಚಾತುರ್ವರ್ಣ ವ್ಯವಸ್ಥೆ ಉಂಡಿಗೆ ಇಲ್ಲಿಗೆ ನಮ್ಮ ಜಾತಿ ಜಾತಿ ಬಂದು ಹಾಕೋಣ ತುಂಬದ ಕಾಲವು ವರ್ಣಾಶ್ರಮ ಧರ್ಮ ಇತ್ತು ಅವು ಜಾತಿ ಪದ್ಧತಿಯ ವೇದಾಧ್ಯಯನ ಮತ್ತೊಂದು ಪೂಜೆ ಪುರಸ್ಕಾರ ಮಲ್ಪುನಾಯನು ಬ್ರಾಹ್ಮಣ ಎಂದು ಪಂಡಿರು ನನ್ನ ಒಂಜಿ ಪ್ರದೇಶವು ಇದ್ದನ್ನು ವಸ್ತು ನಾನೊಂಜಿ ಪ್ರದೇಶಗಳು ಕಂದುದು ವ್ಯಾಪಾರ ವಹಿವಾಡು ವೈಶ್ಯ ಎಂದು ಪಂಡಿರು ಮೇಯ್ದು ತೋಳ್ಬಲ ಇತ್ತೊಂದು 4 ಜನ ಪ್ರದೇಶ ನಿಯಂತ್ರಣ ಮಲ್ಪುನಾಯನು ಕ್ಷತ್ರಿಯ ಎಂದು ಪಂಡಿರು ಬೆಗರ್ಸಿ ಇಂಟುದು ಕೃಷಿ ಕರ್ಮಾದಿ ಮಲ್ಪುನಾಯನು ಶೂದ್ರ ಎಂದು. ಈ ಚಾತುರ್ವರ್ಣದ ಜನಕಲಿಗಿಲ ಕಾಲ ಕಾಲವು ಭಗವಂತೆ ಅನುಗ್ರಹ ಕೊಡ್ತೆ ಅಂಚಿನ ಒಂಜಿ ಬ್ರಾಹ್ಮಣನ ಕಥೆಯನ್ನು ಬಂದು ಕಾಶೀಪುರ ಪಂಡಿ ಒಂಜಿ ಜಾಗಡು ಕಾಶೀಪುರ ಪಂಡಿ ಒಂಜಿ ಜಾಗಡು ಜೀವನನೇ ಕಷ್ಟ ಸಾಧ್ಯವಾದಿತ್ತಿನ ಒಂಜಿ ಬ್ರಾಹ್ಮಣನ ಸಂಸಾರ ಇತ್ತು. ದುಂಬದ ಕಾಲವು ಬ್ರಾಹ್ಮಣರ ಉದ್ಯೋಗ ಪೂಜೆ ಪುರಸ್ಕಾರ ಊರು ಮಸ್ತ್ ಜನ ಭಟ್ರನಾಗ್ಲಿತ್ತು ಏರೆಗಪ್ಪ ಉದ್ಯೋಗದಿ ಅದೇ ವಿಶ್ವಾಸ ಇತ್ತಿನ ಬತ್ತನಗ್ಲ ನಾವು ಪೂಜೆ ಮಲ್ಪೋಣ ಮಾತೆರೆಗಳ ಉದ್ಯೋಗ ದಿಕ್ಕೋಡ ದಾನ ಮಲ್ಪು ಒಂಜಿ ಮನುಷ್ಯಕ್ಕೆ ಬಡತನ ಬತ್ತ ರಡ್ಡು ಸದ್ ಕಂಡು ಇಜ್ಜಿನ ನಟ್ಟು ಅಂಚಿನ ಈ ಬ್ರಾಹ್ಮಣೇ ಕಂಡು ನಡೆದು ನಟ್ಟು ನಯ್ಯದು ಒರಿಯರ ಕೇಂಜಿನ ತಪ್ಪು ಜಾತ ಅಂಚೆ ಮೇ ನಟ್ಟೊಂದು ಗೋಪೆಗೆ ಪ್ರಾಯ ಆತಂದು ನಟ್ಟರೆ ಗೊತ್ತಿಜ್ಜಿ ಅಪನಗ ಬೀದಿ ಬೀದಿ ನಟ್ಟನಗ ದಾಲ ಇದ್ದಿ ನಾನಗ ಕಡೆಗೆ ಬಂಗ ಬುಡುಪೆ ಒಂಜಿ ದೇವಸ್ಥಾನದ ಬರಿ ಕಣ್ಣ ನೀರು ದೆಪ್ಪಿಗೆ ಪುಟ್ಟಿ ಹೀರ ದೇವ ಹುಲ್ಲ ಮೇಯ್ ಸಲಾರ ಅನ್ನು ಮನುಷ್ಯಾದ ಪುಟ್ಟಿಗೆ ಪದಿ ದಿನ ಅನ್ನು ಪನ್ಪುಜಿ ನುಪ್ಪು ದಿನ ಅಂದೇ ಪನ್ಪಿ ದೇವರ ಹೆಂಗೆ ಐಕೆ ಗತಿ ಇಜ್ಜಿ ಅಂದಾದ ಮಲ್ಪೋಡು ಅಪನಗ ಅವನು ಸನ್ಯಾಸಿ ಮಾರ್ಗದರ್ಶನ ಕೊರ್ಪೆ ಈ ದಾಯಗೋಸ್ಕರ ಬುಲ್ತೊಂದುಲ್ಲ ಮಾರ ಇಂಜೆಂಗ್ ತಿನ್ನರ ಗತಿ ಇಜ್ಜೆ ಸರಿ ನಿನ್ನ ನಿಕ್ ನಟ್ಟರೆ ಪೋನಗ ದಾಲ ವಸ್ತು ದಿಕ್ಕುಜಿ ದಾಲ ದಿಕ್ಕುಜಿ ಅರಿ ಅರಿದಾಲ ದಿಕ್ಕು ನಾನು ಅವ್ವೇ ಈ ತಪ್ಪು ಮಲ್ಪುನು ನಿನ್ನ ಇಲ್ಲದ ದೇವರಿಗೆ ಮಲ್ಲ ಕೋಣೆರ್ ದಾಲ ಮಲ್ಮಲ ದೀಪ ತಿನ್ನರ ದಾಲ ದೇವರಿಗೆ ಕೊರ್ಪಣ ದೇವಸ್ಥಾನ ಹೋಗುದು ಹಣ್ಣುಕಾಯಿ ಮಲ್ಪು ಇಲ್ಲದ ದೇವರಿಗೆ ದಾದ ಕೊರ್ಪೈ ತಪ್ಪು ಮಲ್ಪುಣ ಅವ್ವೇ ಜೀವನದ ಸಂದೇಶ ನಾಯಕ ಕುರಿಯಗೆ ನಂಗಲಂಜನೆ ನಮ್ಮ ಒಂಜಿ ಇಲ್ಲಡೆ ಒಂಜಿ ವಸ್ತುನು ಕಣಪಾನ್ನಾಂಡ ಫಲವಸ್ತುನು ಕಂದು ದೇವರಿಗೆ ದೆಕ್ಕದು ದೆಕ್ಕದು ದೇವರಿಗೆ ಸಮರ್ಪಣೆ ಮಲ್ತು ತಿಂದ ಪುಣ್ಯ ಜಾಸ್ತಿ. ದುಮ್ಮದ ಕಾಲುಡು ಇತ್ತೆದಲಕ ನಟ್ಟು ನಾಯಕ ಬತ್ತಿ ಇಡ್ಲಿ ಸಾಂಬಾರು ಕೊರ್ಪು ನಾಯಕ ಒಂಜಿ ಜೋಳಿಗೆ ಪಂಡು ಈತ ಪುಣ್ಯ ಅರಿ ಪಾಡುನ ಸಂಪ್ರದಾಯ ಎತ್ತನೈ ನಂಗೆ ದಾನದ ಪುಣ್ಯ ಬರೋಡ ಜೋಳಿಗೆ ಬಡವಾಗ ಅರಿ ಪಾಡೋಡಿಗೆ ಪುಂಡ್ಯರಿ ಇತ್ತೆಲ್ಲ ಮುಷ್ಟಿ ಕಾಣಿಕೆ ಎಂದು ಮಾಡು ಜನ ಅಂಜಲಿ ಪುಂಡ್ಯರಿಯಾಗಿ ಪಾಡೋಡಿಗೆ ಅಪನಗ ಅರಿ ತಿಕ್ಕಂಡ ದೇವರಿಗೆ ನೈವೇದ್ಯ ಮಲ್ಪು ತಾರಾಯಿ ತಿಕ್ಕಂಡ ದೇವರಿಗೆ ಹಣ್ಣು ಕಾಯಿ ಮಲ್ಪು ಫಲವಸ್ತು ತಿಕ್ಕಂಡ ದೇವರಿಗೆ ಸಮರ್ಪಣೆ ಮಲ್ಪು ಜೀವನದ ಶೈಲಿ ಬದಲಾವಣೆ ಇನ್ನು ಉಲ್ಪ ತತ್ತದಿನಿ ಇಂಚೆನಿ ಅತ್ತ ಇಲ್ಲದ ದೇವರಿಗೆ ಮಲ್ಲ ಕೋಣೆ ಕಟ್ಟುವ ಮಲ್ಲ ಮಂಟಪದಿ ಮಲ್ಲ ಫಟದಿ ದೇವರಿಗೆ ತಿನ್ನರದ ಅಲ ಕೊರ್ಪುಜ ಅತ್ತ ಅಂಗಡಿ ಪೂ ಕಡಪ ಬುಡದಿಗಣ್ಣ ಮಲ್ಲಿಗೆ ಪೂ ದೇವರಿಗೆ ಗಣ್ಣ ಬೇಲಿದ ಹೂ ಆತನು ಕಾಲ ಇನ್ನು ಅತ್ತ ಒಲ್ಪ ಹಾಲಾತೀನಿ ಮಣ್ಣನೆ ಮನೆ ಹಾಗೆ ದುಮ್ನಾನಿಗಂದು ದೇವರಿಗೆ ಬೊಕ್ಕ ಬಡಿದಿ ಕೊರಲು ಎತ್ತ ನಂಗೆ ಮನಸ್ಸು ಬರದು ಡೈನಿಂಗ್ ಟೇಬಲ್ ಫಲವಸ್ತುನ ಕೊಚ್ಚಿ ಕೊಚ್ಚಿ ತಿನ್ಪ ದೇವರೇ ಸಮರ್ಪಣೆ ಮಲ್ತು ಬೊಕ್ಕ ತಿನ್ನೋಳೆತ್ತ ನಂಗೆ ಬಟ್ರೆ ಬತ್ತು ಸಮರ್ಪಣೆ ಮಲ್ಪು ನಮ್ಮ ಇಲ್ಲ ನಂಗೆ ಮಲ್ಪೋಲಿ ಮನುಷ್ಯ ಹಾಲಾತೀನಿ ಒಲ್ಪ ಕೆಂಡ ನೆಟೆನಿ ಅಡಿಗೆ ಕೋಣಿಡೆ ತಾರಾಯಿ ದರ್ಪ ಚಟ್ನಿಗೆ ಐನ್ ದೇವರ ಕಡೆ ದೈ ಕೈ ಮುಗಿದು ಬೊಕ್ಕ ಒಂದು ಚಟ್ನಿ ಮಲ್ ತಿನ್ನೋಳೆತ್ತ ಆ ಬುದ್ಧಿ ಮನುಷ್ಯ ಬರಂದು ಇಂಚಿನ ಧರ್ಮ ಸಂದೇಶನು ಈ ಬ್ರಾಹ್ಮಣೇ ಆಗ ಪಂಡುಗುರಿ ಋಷಿ ಬ್ರಾಹ್ಮಣಗು ಪಂಡಿದುಲಿ ಮನುಷ್ಯನಾಗಲ ಒಲ್ಪ ಮಾತ ತಿದ್ದೊಂಡ್ರೆ ಉಂಡು ಇಂಚಿನ ಜೀವನ ರಹಸ್ಯನ ಪಂಡುಕೊಡ್ದು ಆಯನ ಜೀವನ ತತ್ವನ ಬದಲಾವಣೆ ವಿಷ್ಣು ಪೂಜೆ ನಿಕ್ ವಿಧಾನ ಗೊತ್ತುಂಡು ಆ ಸತ್ಯನಾರಾಯಣ ಪಂಪುಲ ದೇವರನ ಇಟ್ಟೇ ಸಂಕಲ್ಪ ಮಲ್ಪುಲ ನಿಕ್ ಕಲಶದೀದೆ ಪೂಜೆ ಸಾಲಿಗ್ರಾಮಡೆ ಭಗವಂತನ ಚಿಂತನೆ ಮಲ್ಪುಲ ಇಂಚಿನ ಪೂಜೆ ಮಲ್ಪುಲ ಎಡ್ಡೆ ಪೈ ಇಂಚಿನ ಪಾತೆರೆಗೆ ಎಳುಂದು ತನ್ನ ಜೀವನ ಶೈಲಿನ ಬದಲಾವಣೆ ಮಲ್ತೊಂದಿರೆ ಬ್ರಾಹ್ಮಣ ಶುದ್ಧ ಜನಾಂಗದ ಇವರು ಕಣಕ ಮಾಡಿ ಇತ್ತೆಲ್ಲ ಕಡಿಗೆ ಮಲ್ಪರ ಗ್ಯಾಸ್ತ ವ್ಯವಸ್ಥೆ ಇತ್ತು ದುಮ್ಮದ ಕಾಲವು ಮಾತೆಲ್ಲ ಕಣಕಡೆ ಅಡಿಗೆ ಮಲ್ಪು ಏತ್ ಮಲ್ಲ ಉಪ್ಪರಿಗೆ ಎತ್ತು ಇಲ್ಲಿ ತಿನ್ನಲ್ಲ ಕಣಕಡೆ ಅಡಿಗೆ ಮಲ್ಪು ಗ್ಯಾಸ್ ಹಣ ಹೆಚ್ಚು ಕಮ್ಮಿ ಎಚ್ ಪಿ ಕಮ್ಮಿ ಇಂಡಿಯನ್ ಕಮ್ಮಿ ಫೋನ್ ಮಂತ್ರ ಅಪನಗನೆ ಬರ್ತದೆ ವ್ಯವಸ್ಥೆ ಆಗ್ತದೆ ಒಂಜಿ 2 ವರ್ಷ 4 ವರ್ಷ ಬಿರಾಣ ಮಸ್ತ್ ಕಮ್ಮ ಬಂಗೋಡು ನಿಂತ ಬೇಗ ಬೇಗ ಬರ್ತದೆ ಅಪನಗ ಕಾಲಧರ್ಮದ ವ್ಯವಸ್ಥೆ ಬಿ ಕಣಕ ಮಾರು ನಾಯಿವರಿ ಕಣಕದ ಕಟ್ಟನ್ನು ಮುಂದೆ ಶ್ರೀಮಂತರ ಇಲ್ಲಡೆ ಹೋಗಿ ಮಾತ ಸಭೆ ಸೇರಿದ್ರು ಇಂಚಿ ನಾನು ಗೊತ್ತು ಜೀ ಉಂತಿ ಬಡವೆತ್ತ ತನ ಇಲ್ಲದ ಯಜಮಾನ ಇಡ್ಡಿರ್ತಿ ಬಾಜಿಯಲ್ಲಿ ಬರಡು ಒಂದು ಬತ್ತಿ ಪೂಜೆ ಮಾತ ಮುಗಿ ಬೊಕ್ಕ ಇಲ್ಲದ ದನಿಕಲ ದನಿಕಲ ದಾದ ವಿಶೇಷ ಉಂಟು ಮೇಗಂಟು ಎಣ್ಣೆ ಇಲ್ಲದ ಸತ್ಯಾನ ದೇವರನ್ನ ಪೂಜೆ ಮಲ್ತೆ ಮಾರಾಯ ಎಕಡೆ ಬೈದೊಳುತ್ತೆ ಪ್ರಸಾದ ಇಜ್ಜಿ ದನಕಲ ಈ ಎಡ್ಡೆ ದಿನಾರು ಶ್ರೀಮಂತರ ನೋಡಿ ಯಾನ್ ಬತ್ತೆ ಅಂದನ ಏನ ಬಿದಾಯ ನುಕ್ಕಿರು ಹಿರೇಗ್ಲ ಅವಮಾನ ಆಪುಣು ಬುರ್ಚಿ ಎಂಕ್ಲ ಅವಮಾನ ಆಪುಣು ಬುರ್ಚಿ ಬೇಜಾರಾಪು ಐಕೋಸ್ಕರ ಇವಂತೆ ಪ್ರಸಾದ ಕೊರಲಿ ಬಿ ತೀರ್ಥ ಪ್ರಸಾದನ್ನ ಕುರಿ ಸಪಾದ ಭಕ್ಷನ್ನ ಆಯ್ಕೆ ಕುರಿ ಇನ್ನು ಪತೊಂದು ಇಲ್ಲಡೆ ಬತ್ತೀನಿ ತೀರ್ಥ ಪ್ರಸಾದ ಅವಲೇ ತೋತುನೆ ಸಪಾದ ಭಕ್ಷ ಪತೊಂದು ಬತ್ತಿ ತುಮ್ಮದ ಕಾಲಡು ಮಾತ ಸಂಪ್ರದಾಯ ಎತ್ತನತ್ತ ಒಂಜಿ ಪೂಜೆಗೆ ಪೋನಾಗ ಹಣ್ಣುಕಾಯಿ ಪತೊಂದು ಪೂಪನ ಸಂಪ್ರದಾಯ ಒಂಜಿ ಕಡೆ ಗಂಧ ಪ್ರಸಾದ ಒಂಜಿ ಕಡೆ ಸಪಾದ ಭಕ್ಷ ಪಾಡಿ I ನಾವು ಪತೊಂದು ಇಲ್ಲಡೆ ಮುಟ ಪೋಂದಿತ್ತ ಇತ್ತೆರಮ್ಮ ಒಂಜಿ ಕೈಟ್ ಮೊಬೈಲ್ ಒಂಜಿ ಕೈಟ್ ವೆನಿಟಿ ಉಪಡ್ಪ ಏನು ವೆನಿಟಿ ಬ್ಯಾಗ್ ಉಂಟು ಅದು ವೆನಿಟಿ ಬ್ಯಾಗ್ ಪತೊಂದು ಬರ್ಪ ದೇವರ ಹಣ್ಣುಕಾಯಿ ಪತೊಂದು ಬರ ನಂಗೆ ಪುರುಸೋದಿತ್ತು ನಮ್ಮ ಒಲ್ಪ ಹಾಲಾತಿನಿಕೆನ್ನ ನೆಟೆನಿಸಲಿ ಎಲ್ಲೆಲ್ಲ ವಿಷಯ ನಮ್ಮ ತಿಕ್ಕದು ಬೂರುನು ಇಂಚ ಧರ್ಮದ ಸಂದೇಶ ನಂಬಿಯಾಗ ಪೂರ ಪಂಡುಕುರಿ ಈ ಒಲ್ಪದ ಈ ಪ್ರಸಾದನ ಪತೊಂದು ಪೋಲ ಇಲ್ಲಡೆ ಮಂಜ ಯಜಮಾನೆ ಮಲ್ತಿನ ಪುಣ್ಯಕರ್ಮದ ಫಲ ಈ ಬಡವನ ಇಲ್ಲಡೆ ಉಂಟ ಬತ್ತನು ಆಯ್ ದೇವರ ನಟ್ಟಿ ಆ ಶ್ರೀಮಂತಲಕ ವರ್ಷ ವರ್ಷ ಎಂಗ ಪೂಜೆ ಮಲ್ಪರ ತಾಕತ್ತು ಜೀ ಭಗವಂತ ನಿನ್ನ ಒಂಜಿ ಪ್ರಸಾದದ ಎನ್ನ ಕಷ್ಟನ ಪರಿಹಾರ ಮಲ್ಪುಲ ಅಂತ ಕಾಲಗತಿಟಿ ಬೇ ಒಂಜಿ ಕಟ್ಟ ಕಣಕನು ಉರಿಯೇ ಕಾಂಡಿರ್ದು ಬೈಯಂಟ ಮಾರೊಂದಿತ್ತಿನಾಯಿ ಆ ಭಗವಂತನ ಸ್ಮರಣೆ ಇದ್ದಾವರ ತನ್ನೊಟ್ಟುಕು ರಡ್ಡು ಜನನು ಸೇರ್ತೊಂದು ಕಣಕದನೇ ಬೇರೆ ಮಲ್ತು ಬೇತೆ ಸಾಧಿಪ ನಾವು ಹೆಚ್ಚಿನ ಸಾಧಿನೇ ಬಂಡು ರೇಟೆ ಮಲ್ತು ಕುರಿ ಆ ಮೂಲಕವಾ ತನ್ನ ವ್ಯಾಪಾರ ಉತ್ತಮಪಡಿಸಾ ಉಂಡು ತಾನು ಬಡವೆತ್ತು ತಕ್ಕ ಮಟ್ಟಿಗೆ ಶ್ರೀಮಂತೆ ಪನ್ಪುಣ ಪುದರ್ನ ಪಡೆಯುವುದು ಆ ಮೂಲಕವಾದ ಭಗವಂತನ ಸೇವೆಯನ್ನು ಮಲ್ತುಂಡೆ ಪನ್ಪುಣಡಿ ರಡ್ನೇ ಅಧ್ಯಾಯನ ಪನ್ಪೀರ್ ಉಲ್ಕಾಮುಖೆ ಪನ್ಪುಣ ರಾಜೇ ಧರ್ಮದ ಸಿಂಧೂರನತ್ತ ತೀರೋಡುಪ್ಪುನಂಚಿನ ರಾಜೇ ಧರ್ಮದಾವರ ಪರಿಪಾಲನೆ ಮಲ್ತು ನಿಂತಿನ ಇಂಚಿನ ರಾಜೇ ಒಂಜಿನ ಸಭಾಸ್ಥಾನಡು ಮೇಗೆ ಒಂಜಿನ ತನకు ಜೋಕುಲುಜ್ಜಿ ಪಂದು ನಲ್ಪತ್ತೆನ್ಮ ಸತ್ಯನಾರಾಯಣ ಪೂಜೆ ಮಲ್ತದು ನಲ್ಪತ್ತೆನ್ಮ ಪೂಜೆನ ಅರಮನೆಟೆ ಮಲ್ತೆಗೆ ನಲ್ಪತ್ತೊರ್ಮ ಪೂಜೆ ನಲ್ಪತ್ತೊರ್ಮನೆ ಪೂಜೆನು ನದಿ ತಟ ಕೊಡು ಮಲ್ತು ನಿತ್ತೆಗೆ ಬತ್ತಿನ ಕಲೆಯನ್ನು ದಾನ ಧರ್ಮ ಮಲ್ತು ನಿಂತು ದುಮ್ಮದ ಕಾಲಡು ಏರ್ಲ ಬತ್ತ ಇಂಜಿನ ಮಹಾಪೂಜೆ ಮಾತ್ರ ನಡಪುಂಡ ಐದು ಗೆರಸೆ ಬೀಡಿ ಕಟ್ಟುನಕಲೆ ಅಂದಾಜು ಗೆರಸೆ ಅವನು ಬಿರ್ತಾರ್ಪೆ ಐದು ಒಂಜಿ ಸೇರಾರಿ ಬಚ್ಚಿರೆ ಬಜ್ಜಿ ತಾರಾಯಿ ಪುಂಜಾವುಲಾಂಡ ರವಕ್ಕೆ ಕಣ ಆಂಜಾವುಲಾಂಡ ಬೈರಾಸ್ತಿ ಇದು ಕೊರ್ಪುನಂಚಿನ ಸಂಪ್ರದಾಯ ಬಾಗೀನ ಕೊರ್ಪುನು ಪಂಟಿ ಅಂಚಿನ ಬತ್ತಿನಕ್ಲೇನು ದಾನ ಧರ್ಮ ಮಲ್ತೊಂದಿತ್ತಿ ಒಂಜಿ ವ್ಯಾಪಾರಿ ಒಂತೆ ಅಧಿಕ ಪ್ರಸಂಗಿ ಒಂಜಿ ಊರ್ದು ಒಂಜಿ ಗುರು ದುಮ್ಮುದಲಕ ವ್ಯಾಪಾರ ಮಲ್ಪ ಇತ್ತೆಲ್ಲ ಅಂಗಡಿ ಬಾರ್ದು ಕುಲ್ಲುನ ಸಂಪ್ರದಾಯ ಇಜ್ಜಿ. ವಾಹನ ಸೌಕರ್ಯಲಾಜ್ಜಿ ರಸ್ತೆ ಮಾರ್ಗಲಾಜ್ಜಿ ದುಮ್ಮುದಕ ಹಡಗಡು ಒಂಜಿ ಊರ್ದು ಒಂಜಿ ಊರು ಪೋಪಿನ ಅಂಚ ಒಂದು ನನೊಂಜಿ ಊರ್ದು ಬತ್ತಿನಂಚಿನ ಒಂಜಿ ವ್ಯಕ್ತಿ ಸಾಧು ಪಂಪಿನ ಪುದರ್ದ ಒಂಜಿ ವರ್ತಕೆ ಆ ಉಲು ಹಡಗು ಲಂಗರ್ ಪಾಡ್ದು ಉಂತಾಯಿ ಮಲ್ಲ ಸಭೆ ಸೇರಿದ್ರು ಬತ್ತಿ ಬೇಗಲ ಏರ್ಲ ಧರ್ಮಗೋರ್ನ ಮಾತಾಡದೆ ತೊಂದಂಜಿನ ಒಂತೆ ಕುರೆ ಮಾಡಿ ಕುರೆಪಾಡು ಮನುಷ್ಯ ರಾಜೆ ಕೊರ್ನಂಚಿನ ನೇಂದೆ ತೊಂದೆ ಒಂತೆ ಅಧಿಕ ಪ್ರಸಂಗಿ ರಾಜರ ಇದು ದಾಯ ಮಲ್ತಾರ ಒಂದು ಕೇಳಿ ರಾಜ ಕೋಪ ಬರ್ಪುಜಿ ದಯ ಬಣ್ಣ ಎಡ್ಡೆ ಬೇಲ ಮಲ್ಪುನ ಕೋಪ ಬರಿಯರೆ ಬಲ್ಲೆತ್ತ ಅಪ್ಪ ನಮ್ಮಿ ಬಣ್ಣಿ ಹೆಂಗ್ ಮಮ ಆಪಿ ಸಂತತಿ ನಾಸ್ತಿ ಎಂದು ಜೋಕುಲು ಬಾಲಡಿಜ್ಜಿ ಮಾರಾಯ ಸತ್ಯನಾರಾಯಣ ದೇವರನ್ನ ಪೂಜೆ ಮಲ್ತೆ ಜೋಕುಳು ಆತನ ಮನುಷ್ಯ ಸರಿ ಸತ್ಯನಾರಾಯಣ ದೇವರನ್ನ ಪೂಜೆ ಮಲ್ತನ ಜೋ ಏತು ಪೂಜೆ ಮಲ್ತಿ ದಾದ ದಾಲ ಕೇಂಡಿಜಿ ಬೇ ಬಂಡಿ ನಲ್ಪತ್ತೆಮ್ಮ ಪೂಜೆ ಮಲ್ತೆ ಭಕ್ತಿ ಅರಮನೆಟ್ಟು ಮಲ್ತೆ ಇಡೀ ದಾನ ಧರ್ಮ ಮಲ್ತೊಂದು ಲೈನ್ ವೈನ ಕೆಬಿಗೆ ಪಾಡೊಂಜಿ ಪೂಜೆ ಮಲ್ತನ್ನ ಜೋಕುಲಾಪುಡು ಲೆಕ್ಕಾಚಾರ ಪಡಿ ಪ್ರಸಾದ ಬದು ನೀ ಮಮಾಪಿ ಸಂತತಿ ಆಗಲ ಜೋಕುಲು ಬಾಲುಡಿಜ್ಜಿಗೆ ಅಪ್ಪನಾಗ ಮೇನ ಬುಡಿದಿ ಕಿರಿಕಿರಿ ಮಲ್ತೊಂದು ಇತ್ತ ಒಂಜ ವೈದ್ಯರ ಕೈತರೆ ಹೋದು ಪ್ರಸಾದ ಕಣಲ್ಲಿ ಮದ್ ಮ್ಯಾದು ಮಸ್ತ್ ಸಮಯ ಆತು ಜೋಕುಲು ಹತ್ತಿ ಕೈತಲ್ಲ ಕಿರಿಕಿರಿ ಪಂಜಾವನ್ನ ತಡೆ ಇರ್ತಿ ಇತ್ತೆಲ್ಲ ಅಂಜೇನೆ ಅಂತ ಜೋಕುಲು ಪೊಣ್ಣು ಬಾಲ ಮುಟುಂಡ ನಿನ್ನ ಮಗಳಿಗೆ ಏಪ ಮದ್ ಮ್ಯಾನ್ ನಂಗೆ ಚಿಂತನೆ ಉಂಡಜ್ಜ ಕೈತಲ್ಲೆಲ್ಲ ಪಂಜಾವಲ್ಲಿ ಪಕ್ಕ ಚಿಂತೆ ಜಾಸ್ತಿ ನಿನ್ನ ಮಗಳ ಏಪ ಮದ್ನ ಮಲ್ಪುಡು ಮದ್ನ ಏಪ ಜೋಕುಲು ಆಪಿನಿ ಹತ್ತು ಜ ನನ್ನ ತಾನೆ ಬರಲು ತಿಂದಲ್ಲ ಸುದ್ದಿ ಜ ನಾವು ಡಾಕ್ಟರ್ ಇದ್ರೆ ಬೇರೆ ಪಂಚಾಯತ್ ಬೊಕೊಂಜಿ ನಾನು ಜೋಕುಲು ಏಪ ಆಪಿನಿ ಈ ನಮ್ಮ ಚಿಂತೆ ಉಂಡಾಜ್ಯ ಪರರ ಚಿಂತೆ ಪಕ್ಕ ಇದು ಇಡಿದ ಕಾಲೊಡ್ಲಾಯ್ತು ದುಂಬುದಾಗ ನನ್ನ ಒಂಜಿ ಕೆಲವು ಸಮಯ ಚಂಡ ಇಲ್ಲಿ ಬಾಕಿ ಪಾಡೋದಕ್ಕೆ ಗೊತ್ತಿಜ್ಜಿಗಳು ಅಲ್ಲಿ ಇತ್ತಿನ ಪೂರ ವೇಷ ಗೊತ್ತಾಗ ಅಪನಗ ಇಂಚ ಒಂಜಿ ಅನುಭವ ಮೇಲೆ ಬುಡಿದಿಗೆ ಕಿರಿಕಿರಿ ತಡೆ ಅರದಿರಿ ಕೈತಾಲ್ದಕ್ಕನ ಕಿರಿಕಿರಿ ದಾನ I ಕೊಂಜ ವೈದ್ಯರ ಕೈತರೆ ಬೋದು ಪ್ರಸಾದ ಕಣಲಿ ಒಂದು ಮರ್ದು ಕಣಲಿ ಇದ್ದೆ ಭಟ್ರ ಕೈತರೆ ಬೋದು ಪ್ರಸಾದ ಅಂತೂ ಸಂತಾನ ಅವಳು ಇತ್ತೆ ಕಂಡನೆ ಪಣಂದಿಂದ ಡಾಕ್ಟರ್ ಐತಾರೆ ಬೆಲ್ಪಿರತ್ತ ಬೊಟ್ಟ ಎಂಚಿನ ಅವಟ್ಟಲ್ಲ ಮರ್ದು ಗೈಕಾನೆಕ್ಕೆ ಕಾಲಧರ್ಮ ವಿದ್ಯಾ ವಿದ್ಯಾ ಬುದ್ಧಿ ಸೇದು ನಿರ್ಧಾರ ಮನುಷ್ಯ ಕಷ್ಟದ ಅಲೈಚ್ ದುಂಬುದ ಕಾಲದ ಒಂಜಿ ವ್ಯವಸ್ಥೆ ಪ್ರಕಾರವಾದ ಕಣ್ಣಡಿದಂತೆ ಬಡದಿ ವಿದಯಪೋರ ಒಂಜಿ ಸಂಪ್ರದಾಯ ಅದ ಅಂಚ ಮೇನ ಬಡದಿ ಕಿರಿಕಿರಿ ಬಂತು ಹೋಗ್ತಾರೆ ಇನ್ನು ಸುಲಭವಾದ ಪ್ರಸಾದ ದಿಕ್ಕಿನ ನೀವು ಓಡೇ ಹೋಗುನಲ್ಲ ಖರ್ಚಾಗು ಕಾಸು ಖರ್ಚಿದಂತೆ ಸುಲಭ ಒಳ್ಳೆ ಕಚಾರ ಬರೋದು ಇನ್ನು ಸತ್ಯನಾರಾಯಣ ಪ್ರಸಾದ ಹಿಂಗೆ ಬಡದಿ ಕೊಣತಿಂದ నేను ತಿನ್ನ ಜೋಕಲಾಪುಣಿಗೆ ನಿನ್ನಿ ಮೂಲಕ ಇಂಜಿ ಇನಿ ಮುಟ ತೂತು ಜಲ ಬಣ್ಣ ಇಲ್ಲ ಸತ್ಯನಾರಾಯಣ ಪೂಜೆ ಮಲ್ತಲದ ಗೊತ್ತಾಪಿ ಸಪಾದ ಪಕ್ಷದಿಂದ ಕೈಕಾಲದಕ್ಕೆ ಹಿಂದಿಂಜ ಸತ್ಯನಾರಾಯಣ ದೇವರನ್ನ ಪ್ರಸಾದ ಖಂಡಿತವಾದಲ ತಿಂದ ಜೋಕಲಾಪುಣಿ ಪಂಡು ಖಂಡನೆ ಬಿದ್ದು ಭಾರಿ ಖುಷಿ ನೀ ಅಣ್ಣ ದೇವರ ಎನ್ನ ಖಂಡನೆ ಬುದ್ಧಿ ಗುರಿಯರತ್ತ ಖಂಡನೆ ವಿತದುಗಳು ದೇವರ ಕೋಣ ಗಡ್ಡ ಗುಡಿಯರು ಭಗವಂತ ನಿನ್ನ ಪುದರು ನಾರಾಯಣಗೆ ನಿನ್ನ ನಮ್ಮುಂಡ ಜೋಕುಲಾಪುಂಗೆ ಎಂಕೊಂಜಿ ಸಂತತಿ ಕೊರಲ ಇನ್ನೊಂಜಿ ಪೂಜೆ ಕಲ್ಪ ಇದು ಪಣ್ಣ ಗಂಬೆಗೆ ತೆಗ್ಲಾಕಿಲ್ಲ ಕಾಣಿಕೆ ಬುಡದಿಗೆ ಗೊತ್ತಾಯರ ಬಲ್ಲಿ ಇಂದು ಪ್ರಸಾದ ಕಣದಿ ಬುಡದಿ ಇಂಚ ಕೆಣ್ಣಗ ಹೂ ಬಂಡಾಜಿ ಹಾ ಮಂಡಲ ಇದ್ದೆ ಬಂಡ ಪಂಜಾವಳಿಗೆ ಎದುರು ಪಾತ್ರೆನ ದಾನೆ ಹಾಪು ನಂಗೆ ಗೊತ್ತುನತ ಪಾತ್ರೆ ಪಕಡಿ ಕೂಡ ಗಾಳಿ ರಾಗೆ ರಸರು ಹಾಪು ಕೋಪ ಬತ್ತುಂಡ ಅಕಲ ಇಲ್ಲ ಬಿದಾಯ ಬರ್ಪು ಇಲ್ಲ ಉಲ ಇಡಿ ಬಡ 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 ಕೋಪ ಹತ್ತುಂಡ ದಾನೆ ಹಾಪು ಮಾತ ಇಲ್ಲ ನರಕುಡನೆ ಅಂಚ ತನ್ನ ವ್ಯವಸ್ಥೆ ದಾನ ಪುಂಡು ಲೋಕದ ವ್ಯವಸ್ಥೆ ಹಿಂದೆ ಬಡದಿಗೆ ಎದುರು ಪಾತಿರ್ಮೆ ಏತು ಜೋಡಿತ್ತೆಲ್ಲ ಇಲ್ಲ ಬಿದಾಯಿ ಮಾತ್ರ ಹಾ ಬಂಡಿ ಅಂಚ ಆಯ್ದ ದಿನೊಟ್ಟು ದೇವರನ್ನ ಪ್ರಸಾದ ತಿಂದೇರು ಅವೇ ದಿನೊಟ್ಟು ಬಡದಿ ನೊಟ್ಟು ಸಂಸಾರ ಮಂತೆ ಅವೇ ತಿಂಗಳು ಬಡದಿ ಬಂಜನಾಲ ಪೋಲ್ಗೆ ನವಮಾಸ ಕರೆದು ಕುಣ್ಣು ಬಾಲೆಗೆ ಜನ್ಮ ಕೊಟ್ಟು ಹುಣ್ಣಮೆ ದಾನಿ ಪುಟ್ಟನಂಜಿನ ಪೊರ್ಲಗಂಟದ ಬಾಲೆಗೆ ಕಲಾವತಿ ಪಂಪಿನ ಪುದರ್ದೀಪೇರು ಕುಣ್ಣು ಮಗಲು ಮಲ್ಲೆ ಒಂದಿಲ್ಲಲು ನುಮ್ಮದ ಕಾಲಡು ಒಂಜಿ ಸಂಪ್ರದಾಯ ತಿಂದು ಪದ್ನಾಜಿಗೆ ವರ್ಷಕ್ಕೂ ಕುಣ್ಣು ಜೋಕುಲೆಗೆ ಮದ್ದ ಮಲ್ಪೊಡು ಮದ್ದ ಮಲ್ತು ಇಂದಾನ ಕಣ್ಣು ತುಂಡು ಕಡ್ದು ಕಾಡಿಡು ಗುಡುಡು ಬಣ್ಣ ಧರ್ಮ ನ್ಯಾಯ ಕಾಲ ಇಂಚ ತನ್ನ ಮಗಲಿಗೆ ಅಂಡಲ ಕಾಂಚನ ಪಟ್ಟುಂಡ ಸಿರಿವಂತ ಕುಮಾರನ ಕಂತು ಸುಮುಹೂರ್ತೋಡು ದಾರೆ ಬೈತು ಕುರಿಯೇ ಅರುವತ್ತನ ಇಲ್ಲಡೆಗುಲ್ಲ ಇಂದಾಗ ವ್ಯಾಪಾರ ಆಂಜೋಕುಲು ಜನ ಪಂಜಾವಲಿ ಗಲ್ಲುಡುಗುಲ್ಲ ಆಂಜೋಲು ವ್ಯಾಪಾರ ಮಲ್ಪಿ ತುಂಬ ಕಾಲಡು ಪಂಜಾವಲಿ ಇಲ್ಲಿ ಬುರ್ದು ಪಾರ ಅಂಚ ವ್ಯಾಪಾರ ತಾಮಲಿಂದ ಪಟ್ಟಣು ವ್ಯಾಪಾರ ಉಪಿ ನೆತ್ತನೋಡು ಬಡಿದಿ ರಡ್ ಸತ್ತಿ ನೆನಪಲ್ ಈ ಸತ್ಯನಾರಾಯಣ ದೇವರನ್ನ ಪೂಜೆ ಮಲ್ಪುಗ ನಾನು ಅವರ ಬಾಲ ಪುಟ್ನ ಸಮಯಡು ಮದ್ದದ ಸಮಯಡು ರಡ್ಡು ಸತ್ತಿ ನೆನಪಲ್ತ ಇತ್ತೆ ಬೊರ್ಚಿ ಬೊಕ್ಕ ಮಲ್ಪುಗ ಪೂಜೆ ಪಿರಪಾಡು ವಿಷ್ಣು ದೇವರನ್ನ ಒಂಜಿ ಕ್ರಮವನ್ನು ಆಯ್ ಒಟ್ರಾಶಿ ಪೆಟ್ಟುಪಾಡು ಶಿವದೇವರಿಗೆ ಅಥವಾ ದೈವದೇವರಿಗೆ ನಾಗದೇವರಿಗೆ ಪರಕೆ ಪಂಡಡ ನಮ್ಮ ಪ್ರಾರ್ಥನೆ ಈಡೇರಿನ ಅಪನಗನೇ ಕೊರು ಇಜ್ಜಿನ ಕೈಕಾಲು ಗೊಲ್ಪಾಡು ದಾದಾಣ ಮಲ್ಪಿ ವಿಷ್ಣು ದೇವರೇ ಪಲ್ಲ ಮೇಕಿ ಪೆಟ್ಟು ಪಾಡ್ರೆ ಬೋಪುಜಿರು ಕೈಕಾಲು ಬೊಲ್ಪಾರೆ ಬೋಪುಜಿರು ಯಸ್ಯಾನುಗ್ರಹಮಿಚ್ಛಾಮಿ ತಸ್ಯ ವಿತ್ತಂ ಹರಾಮ್ಯಹಂ ಅಯ ಸಂಪತ್ತಿಗೆ ಕಣ್ಣು ಮಾಡುನಾಯಿ ఆయన ಬಡದಿ ಎತ್ತ ಸಂಪತ್ತು ಬಂಡ ಲಕ್ಷ್ಮೀದೇವಿ ಬಂಡೇರು ಸಂಪತ್ತ ಅಪನಗ ತನಕ ಬಾಕಿ ದೀತಿನಂಚಿನ ಪರಕೆನು ಕೊರಂದಿನ ವ್ಯಕ್ತಿ ಬಾಯಿಂದ ಲೋಕೋಗೆ ಭಗವಂತನ ಮಿತ್ತು ಪೋಡಿಗೆಜ್ಜಿಯಿಂದ ಅಪನಕ ದೇವರೇ ಪರಕೆ ಮಂಡಿನಿ ಬಾಕಿಯಾಗ ಇತ್ತೆಲ್ಲ ಅಂಚಿನ ಜೋರು ಬಾಲ ರಾತ್ರಿ ಬುಲ್ತಿಂದ ಕಟೀಲ್ ದಪ್ಪಿಕ ಪುರಲ್ ದಪ್ಪಿಕ ಪರಕೆ ಬಂಡ ನಂಚು ನೆನಪಾಯರಿ ಬೊಕ್ಕ ಇನ್ನು ಏರ್ ನೆನಪು ಮಲ್ತು ಕೊರಡು ಬಾಲದ ಜಾತಕ ಜ್ಯೋತಿಷ್ಯರ ಕೈತಾರೆ ಪೊನಗ ನಿಕ್ಲು ಪಂತರ ಇಜ್ಜಪ್ಪ ಇಂಕ್ಲು ಪಂತಿನೇ ಇಜ್ಜ ಬೊಕ್ಕ ಏರ ಅಜ್ಜಿ ಆನಿ ಬಾಲೆ ಬುಲ್ತುಂಡು ಇಂಚ ಒಂಜಿ ಪರಕೆ ಬಂಡೆ ಐದು ಕೊರ್ದು ಬಲೆ ಇದು ಬೊಕ್ಕ ಬಾಲ ಸರಿಯಾಗ ಅಪನಗ ನಂಗೆ ಸುಲಭುಡು ದೇವತಿಕ್ ನಂಗೆ ಪರಕೆ ಕೊರ್ರಾನಾಗ ನಾವು ಮದತ್ರ ಹೋಗಿ ಅಂಚಿನೇ ಒಂದು ದುಮ್ಮದ ಕಾಲೋಡ್ಲ ಮಾತ ಇತ್ತಿನಾಗೆ ಕಷ್ಟ ಕಾಲೋಡು ದೇವರನ್ನು ಪರಕೆ ಪಣ್ಣುಂಡಿರು ಮಗಲ ಮದ್ಮೆ ಮದ್ಮ್ಯಾಂಡಲ ದೇವರನ್ನು ಕೊರ್ರಿ ಎಂಬಿ ತಯಾರಿಚ್ಚಿ ಅಂಚಿನ ಭಗವಂತೆ ಮೇನಮಿತ್ತು ವಕ್ರದೃಷ್ಟಿ ಬುರ್ಪೆಗೆ ಮೇ ವ್ಯಾಪಾರವು ಕೋತಿನ ಊರು ತಾಮಲಿಂದ ಪಟ್ಟಣ ಔರ್ದ ಚಕ್ರವರ್ತಿ ಚಂದ್ರಕೇತು ಮಹಾರಾಜಿ ಊರುಗೊಂಜಿ ಕೋಟೆ ಪಣ್ಪಿನ ಉಪ್ಪುನು ಇಲ್ಲದೆ ಕಂಪೌಂಡ್ ಗುಂಜಿ ಗೇಟ್ ಪಾಡೋಣ್ಲಕನೆ ಊರುಗೊಂಜಿ ಕೋಟೆ ಪಣ್ಪಿನ ಇತ್ತಿನಂಚಿನ ಕಾಲ ಮೀ ನದಿ ತೀರನ ಹಗಡು ಹಡಗನ ನದಿ ತೀರೋಡು ಉಂತಾಯೇ ತಾನು ವಿಶ್ರಾಂತಿಗೆ ಬಂತು ಇನ್ನು ಊರ್ದಲೇ ಪಾರಾಕ್ತಿಲ್ಲ ಪೋಯಿ. ಭಗವಂತನ ಮಾಯಾ ನಾಟಕದ ಫಲವಾದ ಇಂಗಿನ ವಿಷ್ಣುದೇವರನ ಕ್ರಮಯಂಚ ದಾಯಗೋಸ್ಕರ ತಿರುಪತಿಗೆ ಮುಡಿಪು ಕಟ್ಟುನು ಮಣ್ಣ ನೆಕ್ಕಿ ಭಗವಂತ ಏ ಕೊರ್ತಿರ ಸಂಪತ್ತು ಪೂರೈಗಳ ಕಣ್ಣು ಪಾಡೋ ನಿಕ್ಕೋಸ್ಕರ ಪುಂಡಿಂದು ದೆತ್ತೀಪೆ ಅಂದು ಮುಷ್ಟಿಕಾಣಿಕೆ ದಾಯ ಭಗವಂತಗೆ ಮುಡಿಪು ಕಟ್ಟುನು ನೆಕ್ಕೋಸ್ಕರನೇ ವಿಷ್ಣುದೇವರ ಕಣ್ಣು ಪಾಡಿಯಡ ಪೂರ ಸಂಪತ್ತನ್ನ ದೋಚೊಂದು ನಮ್ಮ ಆಯಾಗಂದು ಟ್ಯಾಕ್ಸ್ ಕಟ್ಟೋಡೆ ತೆರಿಗೆ ಕಟ್ಟೋಡೆ ಕಟ್ಟದಿಂದ ಪೂರೇ ನೋಯ್ತಂದು ಇವುದಾಗ ಕಟ್ಟುಬಾರ ಸಂಪ್ರದಾಯ ಬಂದು ನೈಕೋಸ್ಕರನೇ ಕಟ್ಟಬಲ್ತೀನಿ ಮುಡಿಪು ಕಟ್ಟುನು ದಾಯ ಬಣ್ಣ ನೆಕ್ಕೋಸ್ಕರನೇ ಭಗವಂತೆ ಕಣ್ಣು ಬಾಡಿಯನ್ನ ಅಂಡ ಆಯ ಬೇತ ಇಕ್ಕಲ ಕಣ್ಣು ಪಾಡು ಸಂಪತ್ತಿಗೆ ಕಣ್ಣು ಪಾಡು. ಮನುಷ್ಯಗೆ ಸಂಪತ್ತು ಇದ್ದಾಂಡ ಸಾಮಾನ್ಯ ಜನಕ್ಕೆಲ್ಲ ಕತೆ ಅತ ಸಂಪತ್ತು ಜಾಸ್ತಿ ಅಂಡ ನಮ್ಮ ನಮಸ್ಕಾರ ಕೊಂಡು ಮಂಡಲ್ಗ ಒಂದು ಕೋಟಿ ಅವು ಆಡ ಸಂಪತ್ತಿಗೆ ಆಯ ಬಾಕಿ ತಗಲೇ ನಮಸ್ಕಾರ ಗೊತ್ತು ವಿಷಯ ಲೋಕಡು ಉಪ್ಪು ಉಲ್ಪ ಭಗವಂತ ಸುಚ್ಚಾಂಪಲ್ಪರೆ ಕಲ್ಪವಾಡ ಭಗವಂತಗೆ ಅಲ್ಪನೇ ಒಂದು ವಿಷಯ. ಅಪನಗ ಇಂಬಿ ತಾನು ಮಲ್ತಿನ ಪಾಪಕರ್ಮದ ಗಂಟದ ಫಲವಾದ ತಾಮಲಿಂದ ಪಟ್ಟುನು ಪೋಯೇ ಭಗವಂತನ ಕೋಪತಾಪು ಒಳಗಾಗಿ ಅವ್ವೇದಿಯ ತಾನಿ ರಾಜನ ಧನಾಗಾರನು ರಡ್ಡು ಜನ ಕಳುವೆರ್ನಕಳು ಕಂಡೊಂದು ವೈದ್ಯರು ಕೋಟದ ಬಾಕಿಲ್ ಪಿದೈವತ್ಯರು ತಮ್ಮನರುವತ್ತಿಗೆ ಇದನ್ನು ಜಾಸ್ತಿ ದಗದು ಅಕಲ್ ನಾನಾ ರಕ್ಷಕ ಬಡರ್ನಕಲಾಗಿ ತಿಕ್ಕಂಡ ಬಲಿಕೊಡು ಕಂಡು ಅಕ ಕಂಡದ ಅವಲೇ ದಕ್ಕದು ಎರಡ ದಾಲಾಕು ಮೂಲ ದಕ್ಕದು ಕಣ್ಮರೆಯಾದು ಪೋಯೆ ರಕ್ಷಕ ಬಡರ್ನಗಳು ಬೆರಿಬತ್ತೊಂದು ಬತ್ತೀರು ಚೆಲ್ಲ ಪಿಲಿಯಾದು ಬೂರ್ಜಿಗಂಜಿನ ರಾಜನ ಮೊಹರುಳ್ಳ ನಾಣ್ಯ ಭಾರತ ದೇಶವು ಸಿಂಹದ ಮುದ್ರೆ ಉಂಡನ ನಮ್ಮ ದೇಶದ ನಾಣ್ಯ ಅಂದು ಪಂಟ ದುಮ್ಮುದ ರಾಜ್ಯನು ಆಯಾ ರಾಜ್ಯನ ಸೀಲುಬೋಡಿಗೆ ಅಂಚ ನಮ್ಮ ರಾಜ್ಯದ ನಾಣ್ಯ ಮುಗುಳೆ ಕಳುವೆರಾದು ಕೊಡು ಬಂದು ಬಂಧನ ಮಂತುಡು ರಾಜನ ಎದುರುಕೊಂಡು ಉಂತಾಯರು ನೆದ್ರದ ಕಣ್ಣು ಲಗ್ನಂಜಿ ರಾಜೆ ನೀವು ನುಪ್ಪುನೇಗರ ಕಾರಾಗ್ರಹ ಹುಡುಕೊಂಡು ದಕ್ಕಲೆ ಬಂಡಿನ ರಾಜಾಜ್ಞಾದು ಮಲ್ಪನ್ಯ ತಪ್ಪುಗು ಕಳುವೆರು ಪಂಪಿನ ಅಪವಾದ ಬತೊಂದು ಸೆರೆಮನೆಗೆ ಸೇರಿವೆಗೆ ಸಾಧಿಗೆ ಬತ್ನಕಲು ಮಾರಕ ಬಾರ್ಕೊಳ್ಳು ಪೆಟ್ಟುಬಾಡು ಕಳುವೆ ಬಂಡ ಪೆಟ್ಟುಬಾಡ್ರೆ ಮಾತೆರಿಗಳ ಆಸೆ ಪೆಟ್ಟು ತಿನ್ನರೆ ಏರಿಗಳ ಆಸೆ ಒಂಜೆ ಮುಕುಲ ಪರಿಸ್ಥಿತಿ ಇಂಚಾಂಡ ಅಪ್ಪೆಲ ಮಗಲ್ಲ ಜೈದೇರು ಮನದಾನಿ ಕಾಂಡಲ ಕುತ್ತಿನ ಸರ್ವ ಸೊತ್ತುಲ ಕಳುವೆರ ಪಾಲಾದುಬೋದು ತಿನ್ನರೆ ಗತಿ ಇನ್ನಾಂಡು ಇತ್ಯಾದಿ ಜೀವನ ಕಷ್ಟ ಪಡಿಪಿನ ಇಂಚೆ ಗೊತ್ತಾನೆ ಕಂಡನಿ ಬೆಂದು ಕಂದು ಪಡೊಂದಿತ್ತೆ ಇಲ್ಲ ಸುಖ ಉತ್ಪತ್ತಿಗೆ ಮೆರವೊಂದಿತ್ತೆ ಇನಿ ಮುಗುಲೆಗೆ ತಿನ್ನರೆ ಗತಿಗೆ ಇಂದಾತನು ಕಂಡನಿಯ ನಿಂಚ ಕಾಂಟ್ಯಾಕ್ಟ್ ಮಲ್ಪು ಇತ್ಯಾನ ಕಂಡನಿಗೆ ಎತ್ತನ ನಂಬರ್ ಒತ್ತೆರ ಸುರು ಮಲ್ಪ ಅಂದೇ ಓಲ್ಲರಿಗೆ ಆಯೆ ಕರೆಂಟ್ ದಯ ಬೈದಿ ಹೊರ ಬತ್ತದ ಮ್ಯಾಗ ವ್ಯವಸ್ಥೆ ಮಲ್ತು ಕೊರಲಿ ಪೋಲೆ ಪಂಡು ಇಲ್ಲಡ ಪಂಡದು ಕೊಂಡಲ್ಲ ಕೂಡ ಕಂಡನಿ ಬತ್ತದ ವ್ಯವಸ್ಥೆ ಮಲ್ತು ಕೊರ್ದು ಪೋಡು ಅತ್ತ ದುಮ್ಮದ ಕಾಲ ನಂಬರ್ ಒತ್ತೆರ ಅಶರೀರವಾಣಿ ನಮ್ಮ ಇತ್ತಿಜಿ ಅಪನಗ ಅಶರೀರವಾಣಿ ಮೊಬೈಲ್ ಫೋನ್ ಮಾಡ್ತೀನಿ ಅಂಚ ಅಪನಗ ಆ ವ್ಯವಸ್ಥೆ ಒಂಜಿ ಇತ್ತಿಜಿ ಅಂಚ ಕಾಲಧರ್ಮದ ವ್ಯವಸ್ಥೆಯಾದ ಮೆನಂ ಅಪ್ಪೆಲ ಮಗಲ್ಲ ಜೀವನನೇ ಕಷ್ಟ ಸಾಧ್ಯ ಅಂತ ಕಂಡನಿ ಬದ ಬಣ್ಣಮಠ ಬದುಕೊಡು ಬದುಕೊಡ್ಡದಲ್ಲ ತಿನ್ನು ದಾದ ಮಲ್ಪು ನಟದು ಜೀವನ ಮಲ್ಪುವ ಕೈತಲ್ಲಲ್ಲಿ ಹೋದಿಗೆನ ಮಕ್ಕರ ಮಲ್ಪೇರಿಗೆ ಕಷ್ಟ ತಿಂಗ್ಲಿ ಇತ್ತನಿಗ್ಲೆ ದಾದ ಅಂದ್ ಗೊತ್ತಾತು ನಟು ತಿನ್ಲಿ ಜೀವನ ಗೊತ್ತಾವು ಉಪ್ಪುಲ ಉಪ್ಪುನ ಏರಿಗೆಲ್ಲ ಕೊಡ್ತು ಜೀರ್ದ ಅಂಜಿ ಅಪ್ಪೆಗೆ ಪ್ರಾಯ ಅಂಡು ನಟ್ಟೆರ ತಿರುಗಿ ಪ್ರಾಯ ನಟ್ಟರು ಈ ಪೊಣ್ಣು ಮಗಳು ನಟ್ಟೊಂದು ಗೋಪಾಲ್ಗೆ ಒಂಜಿ ಸತ್ಯಾಣ ದೇವರನ್ನ ಇಲ್ಲಾಡು ಒಂಜಿ ಪೂಜೆಗೆ ಪೋನಗ ಒಂಜಿ ಬಡರನ ಇಲ್ಲಾಡು ಸತ್ಯಾಣ ದೇವರನ್ನ ಪೂಜೆ ಆಗೋತಿತ್ತು ಅವನು ಕುರ್ನಂಚಿನ ಬಾಗಿನನ್ನ ಆ ಸಪಾದ ಪಕ್ಷನಕಂತ ಅಪ್ಪನ ಕೈದು ಕುರ್ಕೊಲ್ಗೆ ಅಪ್ಪೆಗೆ ನೆನೆಪಾಂಡು ಮಗಲೇ ಈ 14 ವರ್ಷದ ಪಿರವು ಪುಟ್ಟೋಡು ನಾಂಡ ಇಂಚಿನ ಒಂಜಿ ಪರಕೆ ಬಂದು ನಂಕೊಂಜಿಂಚ ಈ ಬಾಲಾದು ಪುಟ್ಟುದ ತುಲೈ ಈ ಕಂತದೇ ಇನ್ನು ಸತ್ಯಾಣ ದೇವರನ್ನ ಪ್ರಸಾದ ತಿನ್ನುಡಾಂಡು ನಿನ್ನ ಅಮ್ಮೆರೆಗೆ ಏದು ಸರ್ತಿ ನೆನಪು ಮಲ್ತೆ ದಾಯ ಇಂಚ ಕೊಡ್ತೇ ಗೊತ್ತುಜ್ಜಿ ಆ ದೇವರನ್ನ ಶಾಪನಾದಾನ್ನ ಪಂಡು ಪೊಣ್ಣು ಜೋಕುಲು ದೇವರ ಪ್ರಾರ್ಥನೆ ಮಲ್ಪಿರಿ ದಾಯಗಿಂದು ಗೊತ್ತುಜ್ಜಿ ಆಂಜೋಲು ಪ್ರಾರ್ಥನೆ ಮಲ್ತಿನ ಭಗವಂತನ ಅನುಗ್ರಹ ನಿಧಾನಗತಿಗೆ ಕೊಂಜೋಲ್ನ ಪ್ರಾರ್ಥನೆ ಬಹುಬೇಗ ಭಗವಂತೆ ಮೆಚ್ಚುವಿಗೆ ಅಕಲಮಿತ್ತು ಪ್ರೀತಿದ ಕೋಡಿಗೇಡ ದಾಯಗ ಗೊತ್ತುಜ್ಜಿ ದೇವನ ಕೊಂಜೋಲು ಕಿರಿಕಿರಿ ಮಲ್ಕೊಂಡು ಜಾಸ್ತಿ ಕುರ್ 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 ಕೊರು ಅವ ಕೋಡ ಕೊರ್ದು ಬಿಡು ಎಜ್ಜಲ ಕೊರುವಿ ಇಲ್ಲಿಂದಾಂಡ ಪ್ರೀತಿ ಇಲ್ಲ ಅಯ್ಯೋ ಕೆನ ಹೇಳ್ತಿದ್ದೆ ದೇವಂಡ ಒಡಿತನಾದ ಉದಾಹರಣೆ ಮಾತ ಉಂಟು ಅತ ದೇವಂಡ ತುಂಬಿದ ಸಬೆಟ್ ದ್ರೌಪದಿನ ಮಾನಖಂಡನ ಮಲ್ಪಿರು ದುರ್ಯೋಧನಾದಿ 5 ಜನ ಖಂಡನಿಯನಾಗಲಿ ಎದುರುಗುಡ್ಲ ಅನ್ನ ಮಾನನ ಕಾಪಾಡ್ರಾತದೆ ಕೃಷ್ಣ ಪಂಡು ಲೆಕ್ಕಲ್ ಅನುಗ್ರಹ ವಚನ ಅನುಗ್ರಹ ಅಕ್ಷಯ ವಸ್ತ್ರನ ಕುರಿ ಅವೇ ವಾಲ್ಮೀಕಿನ ಕತೆಂದೂಪ ಮೇಗಿಡೀ ಪುಂಚ ಬತ್ತದು ಸಾಕ್ಷಾತ್ಕಾರಾಯಿನಿಯಪ್ಪ ಬೊಕ್ಕ ಬಾಹುಬಲಿನ ತೂಪ ಮೇಗಿಡೀ ಬೂರು ತರಗೆಲಾಯ ಬೊಕ್ಕ ಬೊಕ್ಕ ದೇವರನ್ನ ಸಾಕ್ಷಾತ್ಕಾರ ಆತಿ ಅಪ್ಪ ನಂಗೆ ಪಂಜೋಲ್ನ ಅನುಗ್ರಹ ಬೇಕತ್ತಾ ಮುಗುಲು ದೇವರನ್ನು ಸ್ಮರಣೆ ಮಲ್ತೀರಿ ಅಪ್ಪ ನಂಗೆ ತೋಜು ಆಂಜೋಲು ಪೂಜೆ ಮಲ್ಪೀರಿ ಪಂಜೋಲು ಇಂಜಿನ ಪೂಜೆ ಮಲ್ತೀನಿ ದಾಸಶ್ರೇಷ್ಠರು ಪಂಡು ಕೊಡ್ತಿದ್ದೀರಾ ಕಾಪಾಡು ಶ್ರೀ ಸತ್ಯನಾರಾಯಣ ಭಜನೆ ಪಂಡು ಕೊಡ್ತಿದ್ದೀರಾ ಆ ಭಜನೆ ಮೂಲಕ ದೇವರನ್ನು ಬಲಿಸಾವುಂದಿರಿಗೆ ಆ ಮೂಲಕವಾದ ಭಗವಂತಗೆ ತೃಪ್ತಿಯಾಂದಿಗೆ ವಾ ರಾಜ್ಯೋಡು ಮಕ್ಕಳು ಬಂದಿಯಾದುಲ್ಲೇರಾ ಆ ರಾಜ್ಯಕ್ಕೆ ಕನಕಟ್ಟುಂಗೆ ನಿನ್ನ ರಾಜ್ಯೋಡು ರಡ್ಡು ಜನ ನಿರಪರಾಧಿಯನ್ನು ಬಂಧನೋಡು ದೀತಾ ಎಲ್ಲ ಕಾಂಡಕ್ಕೆ ಬಂಧ ವಿಮೋಚನೆ ಮಲ್ಪುಲ ಪಂಪುನ ರಾಜಾಜ್ಞಾ ತಂದು ಮನದಾನಿ ತನ್ನ ತಪ್ಪುದ ಅರಿವಾಂಡ ರಾಜಗೇರ್ ತನ್ನ ರಾಜ್ಯೋಡು ನಿರಪರಾಧಿ ಉಳ್ಳೇರು ವಿಚಾರಣೆ ಮಲ್ಪುಗ ತಮ್ಮಲರು ಕೈದಿಳತ್ತು ಗೊತ್ತಾಂಡು ಅರಮನೆಗೆ ಲೆಪುಡಾವೆ ಸೆರೆಮನೆ ಹಿಡಿದು ಅರಮನೆಗೆ ಲೆಪುಡಾವೆ ಕೈತಾಲ ಬಂದಾಗ ಮುಕ್ಲೆ ಕೋಡಿಗೆಲ್ಲ ಕಂದಿಗೆ ಮುರಾಣಿ ರಾಜೇ ಉಪ್ಪು ನೀರು ಕೊರೋಜಿ ಬನ್ನಿ ಇನ್ನು ವರ್ಷ ಕೈಕಾರ ದಿಪ್ಪೆರ ಪಂಪೆ ನಾನು ದಿಕ್ಕಿನಕಲ ಕೈಕಾರ ಬತ್ತೊಂದು ಬರ್ಪೇರಿಗೆ ಬರ್ತಿ ಬರ್ ಯಾನ್ ದಾಲ ಮಲ್ದಿಗಿ ರಾಜೇ ಬೆರಿ ಕೊಡುದು ಪಂಪೆಗೆ ನಾನು ಶಿಕ್ಷೆ ಕೊರಿಯಲ್ಲ ದಿನ ವಿಚಾರಣೆ ಮಲ್ಪೆ ಸತ್ಯ ನಿಕ್ಲು ಏರ್ ಪಂಡಿ ಅಂದು ಊರ್ದ ವ್ಯಾಪಾರಿ ನಪ್ಪುದಾರೆ ಪಂಪೆರಿಗೆ ದುಮ್ಮಲ ವ್ಯಾಪಾರ ಬೈದಿನಾಕಲಿ ಅಪ್ಪ ನಮ್ಮ ಮುಖ ಮುರಂದಾಯ ಬಂದಿದ್ದಾರೆ ಮುರಾನಿ ಪಂಡ್ರೆ ಓಲು ಗುಡಿಯರ್ ರಾಜರೇ ಬತ್ತಿ ಗುಡ್ಲೆ ಪೆಟ್ಟುಪಾಡಿಯರು ಸೆರೆಮನೆಗೆ ಕಡಬುಡಿಯರು ಇನಿ ವಿಚಾರಣೆ ಮಲ್ತೊಂದಿಲ್ಲ ಎಂಗ್ಲ ಗತಿ ಇಂಚಾತು ಕ್ಷೌರ ಕರ್ಮಾಧ್ಯ ಕಾಲ ಕೆಲವು ದಿನ ಜೈಲಿತ್ತು ಮಾತ ಗಡ್ಡಪುರ ಬತ್ತದ ಚಿತ್ರ ವಿಚಿತ್ರ ಪ್ರಾಣಿ ಇಲ್ಲ ಕಾದು ಗೊತ್ತಿತ್ತು ಗಿಡಕಾಯತ್ತಿನ ಕೃಷಕಾಯ ಕಡಮುಗ್ಲೇನು ಮಂಗಲ ಸ್ನಾನ ಮಲ್ಪಾದು ಶುಭ್ರ ವಸ್ತ್ರನ ಕೊಡ್ತು ಸನ್ಮಾನ ಮಲ್ತು ಕಡಬುಡ್ಬೇಕು ಈಗ ಕಳುವೆರತ್ತು ಊರುಗು ಪೋಲೆ ಇನ್ನಿಲಂಚಿನತ್ತ ಸಂಶಯಾಸ್ಪದದ ಮೇಲೆ ಬಂಧಿಸಲಾಯಿತು. 4 ದಿನ ಕರೆದು ನಿರಪರಾಧಿ ಎಂದು ಬಿಡುಗಡೆಗೊಳಿಸಲ ಕೋರ್ಟು ಬಂತು. ನೆತ್ತ ಪೆಟ್ಟಿದಿನ ಕೇರ್ ಜವಾಬ್ದಾರಿ ಏರ್ಲಚ್ಚಿ ಇನ್ನು ದುಮ್ಮದ ಕಾಲೊಡ್ಲ ಇತ್ತು ಇಲ್ಲಿಂದ ಕಾಲೊಡ್ಲ ಆಜಿ ಒಯ್ತೊಂದು ಬತ್ತಿ ಪೆಟ್ಟು ಬಾಡಿ ಜೈಲು ಬಾಡಿ ನಿರಪರಾಧಿ ಎಂದು ಬಿಡುಗಡೆಗೊಳಿಸಲಾಗಿದೆ. ಅಪರಮಗಳು ಮಂಡೆ ವೆಚ್ಚ ಒಂದು ಹೋಯಿರ್ಬಿದೆ ರಾಜಿ ಸನ್ಮಾನ ಮಲ್ತು ಕಡಬುತ್ತೆ ತುಂಬದ ಕಾರೊಡ್ಲೆತ್ತ ಹಾಂ ಜೈಲು ಬಿದೆ ಬತ್ವಕ್ಕ ನಲ ಪಾಡ್ಲಕ್ಕನೆ ಮೀಟ್ ಮಾಡ ಮಲ್ಲ ಸಾಯ್ ಶಾಲೆ ಪಾಡೊಂದು ತಿರ್ಗೊಂದು ಯಾನು ಶಾಂತಿಗೋಸ್ಕರ ಪೋಯ ಧರ್ಮಗೋಸ್ಕರ ಪೋಯ ಕೋತಿನ ವೈಕ ಅಂತು ಬಿದಾಯ ಬದುಕ ಮಲ್ಲ ಜನ ಅದು ಬರ್ತೀನಿ ಜೈಲು ಬಿದಾಯ ಬಂದಾಗ ನಾನು ರಥೋಟ ಬೈಕ್ಡ ಕಾರ್ಡಲ್ಲೇ ತಂದು ಹೋಗ್ತೀನಿ ಸನ್ಮಾನ ಮಂತ ಅಂಚೆನೆ ತುಂಬದ ಕಾಲೊಡ್ಲ ಬರ್ತೈತಿ ಬಿದಾಯ ಬಂದಾಗ ತಿಕ್ಕಿನಾಗಲಿಕ್ಕೆ ದಾನ ಧರ್ಮ ಮಲ್ತೊಂದು ಇತ್ತೆ ಮುಗುಲ ಮನುವ ಇಂಗಿತನ ಪರೀಕ್ಷೆ ಮಲ್ಪೆರೆ ಬೋಡ ಅದು ಭಗವಂತಿ ಒಂಜಿ ಸನ್ಯಾಸಿನ ರೂಪುಡು ಬರ್ಪೆರೆ ಎಂಚಿನ ಮಾರಂಜ ದಾನ ಧರ್ಮ ಮಲ್ತು ಇಂಚಿನ ವಿಚಾರ ಅಪನಗಂಬ್ಯಾಗೊಂದು ಅಹಂಕಾರ ಬರ್ಕೊಂಡು ಏರವರಿ ಸಾಧಿರಿ ಪೋಪುಣೆ ಕೇಳಿನತ ಲತಾ ಪತ್ರಾಧಿಕಂ ಚೈವ ವರ್ತತೆ ತರುಣೋ ಮಮ ಎಂಕುಲು ಬಜಾಬೂರ್ದ ಬೇರ ಮಲ್ಪುಣ ಈರುಡು ಮಸ್ತುಂಡ ಪತೊಂದು ಬೋಪ ಬಂದು ಭಗವಂತನೇ ಸುಳ್ಳು ಪಾತೆರ ಬಂಪಿರಿ ಭಗವಂತಗೆ ತೋಜಿನ ಅರ್ಧ ಪೆಟ್ಟದಿಂದ ಮುಕುಲು ಸರಿಯಾತಿದ್ವಿ ಅಪನಗ ಮುಕುಲೆ ನನಲಂಚನೆ ಗುಂಡ ಲೋಕೋಗೆ ಕಂಟಕ ಅತ ಅಪನಗ ಭಗವಂತೆ ಬೆರಿ ಬತ್ತು ಉರಿಯನಿ ಅರ್ಧ ಪೆಟ್ಟು ಇಂಬಿಯಾಗ ಅರ್ಧ ಪೆಟ್ಟು ಅರಿಯಾಗ ಪಾಡುಜಿ ಭಗವಂತನ ಕ್ರಮ ಉರಿಯನೇ ಕಡೆಪುಟ ಬೆರಿವ ತಾಯನ್ ತೂದು ಬಾಕಿದಾಗೆ ಕಲ್ಪು ಕರ್ಬನು ಅಂಚೆನೆ ಬೆಚ್ಚ ಮಂತ ಅಂಚೆನೆ ಗುದ್ದು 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 ಸರಿ ಬಂತ ಈಗ ನಾಕಾರ ಅಂದು ಬರ್ಪು ಈಗ ವಿಕಾರ ಅಂದ ಅಂಚೆನೆ ಬೇನೆ ಬೆರಿ ಬತ್ತೆರಸು ಮಂತೆ ಎಂಚಿನ ಪಂತನ ಸತ್ಯಂ ಭವತು ತೇ ವಚಃ ಎಂಚಿನ ಪಂತನ ನಿನ್ನ ಜೀವನೋಡು ಸತ್ಯವಾದ ಬರಡು ಲತಾಪತ್ರಾದಿಕಂಜಿ ಬಜಾಬೂರ್ದ ಕುಳುಕಂತ ಮೇ ಹಡಗು ಪೋದು ತೂನಗ ಬಜಾ ಉಂಬಿಯ ದೀತಿನಂಚಿನ ದವಸ ಧಾನ್ಯಗಳು ರತ್ನಾದಿಗಳು ಮಾತ ದೀದಿ ಅವು ಪೋದು ಬಜಾಬೂರು ರಟ್ಟೆ ಅರಸುರುವಾಣಿಗೆ ಬೆಗು ತಮ್ಮಲ ತರೆ ತಿರುಗಿದ ಬೂರ್ವೆ ಅರುವತ್ತೆ ಶೈತ್ಯೋಪಚಾರ ಲಕಡಾವಿ ಇರುವೆಲ್ಲ ಸನ್ಯಾಸಿನ ಕಾರ್ಪತ್ವರಿಗೆ ಮಹಾತ್ಮ ಈ ಏರೆಂದು ಗೊತ್ತು ಜಂಡೆ ಸುಲಭ ಉಂಜಿ ಸುಳ್ಳು ಪಾತೆರ ಬಂಡೆ ನಿಜ ಜೀವನೋಡು ಸತ್ಯವಾದ ಬೈದು ನನ್ನ ಕ್ಷಮೆ ಕೊರಲ ಅಪನಗ ಆ ಸನ್ಯಾಸಿ ಪಂಪೆಗೆ ಒಂಜಿ ಕಾಲೊಡಿನ ಮಗಲು ಪುಟ್ಟೊಡುನ್ನಾಂಡ ಭಗವಂತನ ಸೇವೆ ಪ್ರಾರ್ಥನೆ ಮಲ್ತ ಇನ್ಮುಟ ಮಲ್ತನೈ ನಿನ್ನ ಜೀವನ ಬಂಡ ದಾದ ದಾನಂ ಹಿ ಸರ್ವಂ ವ್ಯಸನಾನಿ ಹಂತಿ ಬಂಟಿ ದಾನ ಧರ್ಮ ಮಲ್ತಿಂದ ನಮ್ಮ ವ್ಯಸನ ದೂರ ಆಪುಣು ದುಃಖ ದೂರ ಆಪುಣು ಅಂಚ ಗೊತ್ತಿದ್ನ ಇದು ಮನುಷ್ಯ ಇದಾನೆ ಎರು ಜಾತಿದ ಪ್ರಾಯದೈ ನೀಕ ನನಲ ಬುದ್ಧಿ ಬರ್ಪೂಜ ಬಡದಿ ನೆನೆಪ್ ಮಲ್ಪ ಮಲ್ಪ ಇವು ನೀ ಮನುಷ್ಯನೈ ಅಂಚ ಹಿತೋಪದೇಶ ಮಲ್ಪೆಗೆ ಕಣ್ಣ ನೀರ್ದಿತ್ತ ಸನ್ಯಾಸಿನ ಕಾರ್ಪತ್ನಕ ಸನ್ಯಾಸಿ ಕಣ್ಮರೆಯಾದ ನನಾಂಡ್ಲ ಒಂಜಿ ಮನುಷ್ಯಲಕ್ಕಾದ ಬಾಳ್ಲ ಬಂಟಿ ಬೇಣಿ ಯಾನ ಮಲ್ತಿನ ಒಂಜಿ ಪರಕೆದ ಫಲ ಈ ವ್ಯಕ್ತಿಗೆ ಎಂಚ ಗೊತ್ತು ಬಿ ತಿರಿದಿನಾಯನೆ ಅದು ಪೊಡು ಆ ಕುಳ್ಳು ದಿನ ಜಾಗ ಸನ್ಯಾಸಿ ಮೀನಿ ಬೇಗ ಅಪ್ಪನ ಗನೆಪಣ ಎನ್ನ ಪರಿಸ್ಥಿತಿ ಇಂಚ ಉಂಡರೆ ಎನ್ನ ಬುಡಿದಿ ಜೋಕುಲ್ನ ಪರಿಸ್ಥಿತಿ ಎಂಚಪ್ಪು ಇದೋರ್ ತಾಯಿಗೆ ನೆನೆಪಾತಿಚ್ಚಿ ಹಡಗನ ತಿರ್ಗಾಯ ಊರುಗು ಎಂಚಾಣ್ಲ ಇನಿ ಊರು ಪೋದು ಸೇರೋಡು ಹಡಗದ ದೂತಲ್ಲೆ ದುಂಬುದ ಕಾಲೊಂಜಿ 16 ವರ್ಷ ಒಂಜಿ ವ್ಯಕ್ತಿ ಅಜ್ಞಾತವಾದ ಉಲ್ಲೆನ್ನಾಂಡ ಹಾಗೆ ಉತ್ತರ ಕ್ರಿಯಾದಿಯನ್ನು ಮಲ್ಪುಲಿ ಬಂದು ಶಾಸ್ತ್ರನೇ ಬಂತು ಮೇ ಊರು ಊರ್ದು 16 ವರ್ಷ ಕರೀದಿನಿ ನನ್ನ ಊರು ಹೋದ ಮೇ ಪಿಂಡ ಉಡ್ತಿರಡ ಗೊತ್ತಾಪಣ ಮ್ಯಾಗ ಇತ್ತಾಂಡ ಕಾಣೆಯಾಗಿದ್ದಾರೆ ಕಪ್ಪು ಬಣ್ಣದ ಬಿಳಿ ಬಣ್ಣದವರು ಅಡ್ವರ್ಟೈಸ್ಮೆಂಟ್ ಕೊರ್ರೆ ಟಿ ವಿಡ ಪೇಪರ್ ದುಮ್ಮದ ಕಾಲೊಂಜ ಮಾತ ಇತ್ತಿಜತ್ತ ವ್ಯವಸ್ಥೆ ಮಾಧ್ಯಮ ವ್ಯವಸ್ಥೆಯು ನಮ್ಮಡ ಇತ್ತಿಜಿ ಅಪ್ಪನಾಗ ಕಂಡನಿ ವೈದ್ಯ ಬಣ್ಣ ಕುಲ್ದಾಲ ಮಲ್ತಿತ್ತೀರ್ದ ಗೊತ್ತಾಪಣ ಐಕೋಸ್ಕರ ಹಡಗದ ದೂತಲ್ಲೆತ್ತು ಪಣಪೆ ಇಂಚಿನ ಜಾಗಡಿಯನ್ನು ಇಲ್ಲುಡು ಹೋದ್ಲೆ ತೊಂದು ಬಲ ಅಂದು ದೂತಲ್ಲಿ ಪಣಪೆ ಅಂಚ ಬುಡದಿರಬಹುದು ಪಣಪೇರಿಗೆ ಬುಡಜೋಕುಲ್ಲ ಅಪ್ಪ ನಮ್ಮ ಅಪ್ಪೆ ಪಣಪಲ್ ಅಕಲು ತಿಂಗುಲ್ದ ಪುಣ್ಣಮೆದ ಕಾಲ ಸತ್ಯನಾದೇವರನ್ನು ಸ್ಮರಣೆ ಮಲ್ತು ಅಂತೀರಿ ಕಂಡನಿ ಬತ್ತಿನ ಕೇಂದು ಅಪ್ಪೆ ಮಲ್ಪುಲ್ ಮಗಲ ಈ ಪೂಜೆ ಮಲ್ಪಲ್ಲ ಯಾನ್ ಕಂಡನಿ ಅಂತ ಎರ ಕೋಪೆ ಅಂತ ಮಗಲೇ ಕೋಪವತ್ತು ಪ್ರಾಯದ ಕಂಡನಿ ಇಕ್ಕಳು ಜವನದ ಕಂಡನಿ ಎಂಕು ತೂರ್ಚಮ್ಮ ನಿಗಲ ಬುದ್ಧಿ ಇಂಚೆನೆ ಅಂಡಿ ಬುದ್ಧಿ ಬುದ್ಧಿ ತೆರಿಯನ್ನಿ ಪ್ರಾಯಡು ಮದ್ಮೆ ಮಲ್ತಾರೆ ಇತ್ತ ಕಂಡನಿ ಮನ್ನಗ ನಿಕ್ಕ ನಿನ್ನ ಗಂಡನಿ ಮುಖ್ಯ ಎಂಕ ಜೀವನ ಮಣ್ಪಿನ ಅಮ್ಮೇಲೆ ತಂದು ಊರು ವ್ಯಾಪಾರವು ಇತ್ತ ಜೀವನ ಮಣ್ಪಿನ ಸೌಖ್ಯ ಬಂದು ಸುಖ ಬಂದ್ಬಿಡ ದಾಲ ಇಜ್ಜೆ ಎಂಕಲಿ ಮುಗುಲ್ ಮುಗುಲ್ ಗಲಾಟಿ ಈ ಮಲ್ಪುಳ ಈ ಮಲ್ಪುಳ ದೇವರ ಸಾಧಿರು ಬಾಡಿಯರು ನದಿ ಮಾರ್ಗುಡು ಪಾರ್ವತಿ ಭಗವಂತ ಕಲ್ಪಲ ತನದು ತೋಜುನಿಗೆ ಕಷ್ಟ ಬನ್ನಗ ಇಲ್ಲಡೆ ನಮ್ಮ ಭಗವಂತ ನೆನೆಪುವ ಸುಖ ಬರ್ರಾನಗ ಭಗವಂತನೇ ತಿರಸ್ಕಾರ ಬಂತು ನಮ್ಮ ಕೋಪ ಅದೇ ಇಲ್ಲ ಗೌಜಿದ ಪೂಜೆ ಮಲ್ಪುಂಡು ಆಫೀಸ್ ಬತ್ತೆ ಬಿನ್ನೆ ಬತ್ತೆ ದೇವರ ಸಾಧಿರು ಬಾಡು ಬಿನ್ನ ನಟ್ರೆ ಹೋಗಿ ನಮ್ಮ ದೇವರ ಮುಗಿಯೇರಿ ಬೈದಿನಿ ಅದ ದೇವರಿಗೆ ಕೋಪ ಪೂಜೆ ಭಗವಂತೆ ಒಂಜಿ ದೃಷ್ಟಿ ಬೀರಿಯನ್ನಾಂಡ ನಮ್ಮ ಸರ್ವನಾಶ ನಂಗೆ ಗೊಬ್ಬ ಒಂದೇನೇ ನಮ್ಮ ಇಲ್ಲಡಿತ್ತೊಂದು ಒಂಜಿ ಗೊಬ್ಬ ಒಂದೇನೇ ಕಾರಿದ ಪದ್ಯ ತಪ್ಪಾಯಿಡ ಐಕೆ ಬಂದು ಐಟ್ ಆ ಒಂಜಿ ಒಂಜಿ ಪಾತೆರ ಬಂದು ಲೀಲಯಾ ವಿತತಂ ವಿಶ್ವಂ ಲೀಲಯಾ ಪಂಡ ನಾಟಕ ಭಗವಂತನ ನಾಟಕ ಕಂಪೇನಿ ನಮ್ಮ ಪಾತ್ರಧಾರಿ ನಮ್ಮ ಸರಿಯಾದ ನಾಟಕ ಕಂಪನಿ ಪಾತ್ರ ಮಲ್ತಿಗಿಡ ಪಿರಲೆ ತೋರಿ ಬಲ ಬಲ ಇನ್ನಾಂಡು ಬಲ ನಿನ್ನ ನನಗೆ ಯೋಗ್ಯತೆ ಇದ್ದೀನಿ ನಾವು ಅವನು ನಾನೇ ಅಂಡು ನಾಟಕೊಡು ಪಾಠ ಮಲ್ತಲ್ಲ ಪ್ರಯೋಜನ ಅಪಕೀರ್ತಿಯೇ ನನಗೆ ಅಪನಗ ಮನುಷ್ಯಾದ ಪಾತ್ರಧಾರಿಯಾದ ಕಡಬುಟ್ಟ ಈ ಕರ್ಮಭೂಮಿಡು ಸರಿಯಾದ ಪಾತ್ರಧಾರಿ ಮಲ್ಪುಣ ನಮ್ಮ ಇವರು ಕುರ್ನಾಥ ಪುರ್ತುಗು ಭಕ್ತಿರು ಶ್ರದ್ಧೆರು ಪೂಜವಂತಾನ್ನ ಅಂಡ ಭಕ್ತಿ ಇವ ತುಷ್ಟಿ ಮಾಪ್ನೋತಿ ಕೇಶವ ನಮ್ಮ ಭಕ್ತಿಗೆ ಮೆಚ್ಚಿನಂಜಿನ ಭಗವಂತೆ ಅನುಗ್ರಹನ ಕುರ್ಪೇ ಪಂಡು ಈ ಪೂಜೆದ ತಾತ್ಪರ್ಯ ಅಂಚ ಈಗಲೂ ಸರ್ಕಾರದ ನೌಕರರ್ನಕ್ಲತ್ತ ಆ ರೀತಿ ದಾನ್ ನಂಗೆ ಬರ್ತಿ A B C D ನಮ ಬರ್ತಿ ಅವು ಸರ್ಕಾರದ ಲೆಕ್ಕ ನಂಗೆ ಪೂಜೆ ಮಲ್ಪುಣಗ ಮಾತೆಲ್ಲ ಮುನು ಒಂಜಿ ಅಪನಗ ಅಂಚಿನ ಒಂಜಿ ವ್ಯವಸ್ಥೆಡು ಇಂಚ ಒಂಜಿ ನಮ್ಮ ಒಂಜಿ ಧರ್ಮ ಪ್ರಕಾರ ಒಂಜಿ ಆವಡು ಸೇವೆ ಇಕ್ಲು ಇಲ್ಲಡ ಮಲ್ಪುವರ ಬೇತೆ ವಿಷಯ ಮಾತೆರ್ಲ ಒಟ್ಟು ಸೇರ್ದು ಇನಿ ಒಂಜಿ ದೇವರನ್ನ ಸೇವೆ ಮಲ್ಪುಗ ಆವಡು ಸಂತೋಷ ದೇವರಿಗೆ ಸಂತುಷ್ಟೇ ಆವಡು ಏರೇನಿಕಲ ವೈಯಕ್ತಿಕ ಸಮಸ್ಯೆಗಳು ಇಂಚಿನ ಉಂಡು ಸಾಂಸಾರಿಕ ಸಮಸ್ಯೆಗಳು ಇಂಚಿನ ಉಂಡು ಅಥವಾ ಸರ್ಕಾರದ ಪ್ರಮೋಷನ್ ಆಪಣೇಕ ಅಥವಾ ಬೇತೆ ವ್ಯವಸ್ಥೆ ಸಂಬಳ ದೇಕ ಕಿರಿಕಿರಿ ದಾಲ ಇತ್ತು ನಂಡ ಸರ್ವನ್ನ ಆ ದೇವರು ಪರಿಹಾರ ಮಲ್ತುದು ಮಲ್ಪುಣಂಜಿನ ಉದ್ಯೋಗಡು ಉಪ್ಪುಡಂಜಿನ ಸಂಸಾರಡು ಇಲ್ಲಡು ಕಿದೆಟು ಬುಳೆಟು ಅಭಿವೃದ್ಧಿಯ ಸಾಧಿ ಕಾದು ಮನತನದ ನಂದಾದೀಪನ ಬೆಳಗಾದು ಗುರುಡು ಪಂಡು ಭಗವಂತರ ಪ್ರಾರ್ಥನೆ ಮಲ್ಪಿ. ಕರ್ಮಾಧೌ ಕರ್ಮ ಮಧ್ಯೆ ಕರ್ಮಾಂತೆ ಚ ಪುನಃ ಪುನಃ ಈ ಸಂಕಲ್ಪ ಕಾಲ ಅಂಚನೆ ನಮ್ಮ ಕಥಾಶ್ರವಣ ಕೇಳು ನಂಚಿನ ಕಾಲ ಅಂಚನೆ ಮಹಾಪೂಜದ ಕಾಲ ದೇವರನ್ನ ಪ್ರಸನ್ನ ಕಾಲ ಅಂತ ಪಂಟೆ ಇಂಚಿನ ಕಾಲವು ನಮ್ಮ ಇಂಚಿನ ಭಗವಂತನ ಅರಿಕೆ ಮಲ್ಪನ ನೀನು ಪೂರ ಪರಿಹಾರ ಮಲ್ಪೆ ಮನುಷ್ಯನಿಗೆ ಕಷ್ಟ ಜೀವನವನ್ನ ಎಂಚಾತಂದು ದೇವರನ್ನ ಅನುಗ್ರಹ ಕಮ್ಮಿ ಅಂಡ ಕುಗ್ರಾಮ ವಾಸಃ ಪಂಟೆ ನಮ್ಮ ಕಾಡು ಇತ್ತಿನ ಅಂಚಿನ ಅನುಭವ ಬರ್ತದೆ. ಕುಜನಸ್ಯ ಸೇವಾ ಓರು ಬೇಲೆ ಮಲ್ಪೋನ ಅವ್ನು ನಂಗೆ ನೆಮ್ಮದಿ ಪೂಜೆಗೆ ಏರ್ನ ಅಂಡ ಕಿರಿಕಿರಿ ಕುಬೋಜನ ದೇವರನ್ನ ಅನುಗ್ರಹ ಇಲ್ಲಡು ಕಮ್ಮಿ ಅಂಡ ಉಣ್ಣೆರಗುಲ್ನಾಗ ಗಲಾಟೆ ಮಲ್ಪುಣಂಚಿನ ಸ್ಥಿತಿ ಬುಡದಿ ಜೋಕುಲೆ ಕಂಡನಿ ಬುಡದಿಂಚ ಅಂಚನೆ ಕ್ರೋಧವತಿ ಚ ಭಾರ್ಯ ಇಲ್ಲಡೆ ಬಣ್ಣಗ ಬುಡದಿಗಾಗ ಕಂಡನಿ ಕೋಪ ಬಿಡಿ ಕಂಡನಿಯನ್ನ ಬುಡದಿ ಬಿದ್ದು ಕ್ರೋಧ ಕತ್ತಿ ಕತ್ತು ಕತ್ತಿ ಬತ್ತು ಮೂರ್ಖಶ್ಚ ಪುತ್ರ ಜೋಕುಲೆ ಪುಟ್ಟ ವೈಕ್ಲ ಪ್ರಯೋಜನ ನಿಂಗೆ ಅಂಚನೆ ವಿಧವಾಚ ಕನ್ಯಾ ಪುಣ್ಣು ಜೋಕುಲೆ ಮದ್ನ ಮಲ್ತು ಕೊರಪ ಇಲ್ಲಡೆ ಬತ್ತು ಬೂರೊಂಡೆರಡದಾದ ನಂಗೆ ಸುಖ ಉಂಟು ಒಂದು ವಿನಾಗ್ನಿನ ಪಂಚದಹಂತಿ ಕಾಯಂ ಪಂಡು ಒಂದು ಮನುಷ್ಯಗೆ ತೂಯಿಜ್ಜಂದಿನೇ ಪೊತ್ತಾದ ಕಳೆಪುಣಂಚಿನ ಸಮಸ್ಯೆ ಅಂಚಿನ ಸಮಸ್ಯೆ ಪರಿಹಾರ ಉಡ್ಡ ಭಗವಂತನ ಅನುಗ್ರಹ ಪ್ರಾಪ್ತಿಯಾವುಡಿ ಭಗವಂತನ ಅನುಗ್ರಹ ಎಂಚ ಪಡೆಯುಣಿ ಇಲ್ಲಡು ನಾಣ ನಮ್ಮ ಯುಕ್ತಿಕವಾದ ದೇವರ ಪೂಜೆ ಮಲ್ಪು ಇನ್ನು ಕಲಿಯಡು ಸಂಘೇ ಶಕ್ತಿ ಕಲವಿಗೆ ಇನ್ನು ಕಲಿಗಳು ಸಂಘ ಜೀವನ ಮಲ್ಪುಣಂಚಿನ ನಮ್ಮ ಸಾಮೂಹಿಕ ಉಡಿ ಪೂಜೆ ಮಲ್ಪುಣಿರಲ್ಲ ಸಾಮೂಹಿಕವಾದ ಪೂಜೆ ಮಲ್ಪುಂಡ ಭಗವಂತಗೆ ಪ್ರೀತಿ ಆಧಾರ ಪುಣಿ ಅಂಚ ಇನ್ನು ತಾಯಿ ದಿನೋಡು ಪಂತಿನ ಪೂಜೆ ದಾವರ ದೇವರ ಸಂತುಷ್ಟಿರಾವಡೆ ಸರ್ಕಾರಿ ನೌಕರನ್ನ ಉರಿಯ ಗೊಂಜಿ ಅಪವಾದ ಬತ್ತಂಡ ಇಡೀ ತಾಲೂಕು ಆಫೀಸರ್ ಉರಿಯ ಅಥವಾ ಒಂಜಿ ಓವೇ ಕಚೇರಿ ಗುಲಿ ಮಲ್ಪಡ ಆ ತಾಲೂಕು ಕಚೇರಿ ಅಂಚ ಅಂದು ಪಂಪಿನ ಲೋಕದ ಜನಕಲ ಇನ್ನು ಕಾಲ ಇದೆ ಅಪನಗ ಏರ ಕೈಟ್ಲ ದೇವರು ತಪ್ಪು ಮಲ್ಪಂದಿಲ್ಲಕ ಅನುಗ್ರಹ ಮಲ್ಪೊಡು ನಂಗೆ ಎಡ್ಡೆ ಸದ್ಬುದ್ಧಿ ಸತ್ಪ್ರೇರಣೆ ಅಪನಗ ಇದು ಶೀಲಂ ಶೌರ್ಯಂ ಅನಾಲಾಸ್ಯಂ ಪಾಂಡಿತ್ಯಂ ಮಿತ್ರ ಸಂಗ್ರಹ ಅಚೋರ ಹರಣೀಯಾನಿ ಪಂಚೈತೆ ಅಕ್ಷಯೋನಿಧಿ ಕಳುವೆರಿ ಕಂಡರ ಒಂದಿನ ದೇವರು ಕೊರ್ಪಣ ಸುಖ ಬಂಡ ಇಂಚ ಶೀಲಂ ಮರ್ಯಾದೆ ಮಲ್ಲಿಗೆ ಶೌರ್ಯ ದೇಹಕ್ಕೂ ಕೂಡ ಧೈರ್ಯ ಅನಾಲಾಸ್ಯಂ ಆಲಸ್ಯ ಮುಕ್ತ ಹೊಡತ ಸರ್ಕಾರಿ ಕಚೇರಿ ಪ್ರಧಾನವಾದಿತ್ತಿನ ಆಲಸ್ಯ ಉರ್ದು ಬೇರೆ ಮಲ್ಪೊಡತ ಅನಾಲಾಸ್ಯ ಗೂಡು ದೇವರೇ ಪಾಂಡಿತ್ಯಂ ವಿಚಾರ ತಿಳಿಯೋ ನೋಡಿ ನಂಗೆ ಗೊತ್ತು ಪೂರ ನಮನೇ ಮಲ್ಪುಣು ಮಲ್ಪುಣ ಬರೇ ಇಂದ ಕಾಲೋಡು ಪೂರ ರಿಸರ್ವೇಷನ್ ರಿಸರ್ವೇಷನ್ ಏನಿರ್ತಾರೆ ಮಾತೆರೆಲ್ಲ ಗೊತ್ತುಂಡು ಬಂದರೆ ದುಮ್ಮು ಹಿರಿಯನಗಲ ತೆರಿಯೊಂದು ನಮ್ಮ ಕಿರಿ ಇಂದ ಕಾಲದ ಕಾನೂನು ದಿನಕ್ಕೂ ದಿನ ಪಗರೊಂದು ಪುಡತ ಕೋಡದ ವ್ಯವಸ್ಥೆ ಉಂಡು ಇನಿ ಎಂಚ ಅವನು ತೆರಿಯೊಂದು ನಂಗೆ ಮಲ್ಪುಣಂಚಿನ ವ್ಯವಸ್ಥೆ ಬೋಡು ಪಾಂಡಿತ್ಯಂ ಮಿತ್ರ ಸಂಗ್ರಹ ನಮ್ಮ ಇಡೀ ಕಚೇರಿಯಲ್ಲಿ ಬೇಲಮ ನಮ್ಮ ಅಂದು ಮಲ್ಪೊಡು ನಮ್ಮ ಒಟ್ಟುಗು ಮಲ್ಪೊಡಿಗೆ ಎನ್ನ ಉರಿಯನ ಅಂದು ಮಲ್ತನ್ನ ಖಂಡಿತ ಫಲ ಇಚ್ಚಿ. ಮಿತ್ರ ಸಂಗ್ರಹ 10 ಜನ ಒಟ್ಟು ಸೇರ್ದು ಮಲ್ತಂಡ ದೇವರನ ಅನುಗ್ರಹ ವೇಗೆ ನಂಗೆ ಅಂಚಿನ ಒಂದು ಯೋಗನು ನೀ ಸಮಸ್ತ ನಿಕಲ ಆ ನೌಕರೆಲ್ಲ ದೇವರ ಅನುಗ್ರಹ ಮಲ್ತದು ಸಂಘದ ಮರ್ಯಾದಿನ ಒತ್ತೊಂಡು ಸದಾ ಕಾಲ ದೇವರನ ಸೇವೆ ಮಲ್ಪುಣ ಯೋಗ ಭಾಗ್ಯನ ಕೊರಡು ಪಂಡು ಮಾತ ದೇವತೆ ನಡ್ಪುಡ ಸ್ವಾಮಿ ದೇವ ಪಂಡ್ಲೆ. ಸ್ವಸ್ತಿ ಶ್ರದ್ಧಾಂ ಮೇಧಾಂ ತೇಜಃ ಆಯುಷ್ಯಂ ಆರೋಗ್ಯಂ ದೇಹಿ ಮೇ ಪುರುಷೋತ್ತಮ. ಸತ್ಯನಾರಾಯಣ ದೇವರ ಪಾದಾರವಿಂದಕ್ಕೆ ಗೋವಿಂದ ಗೋವಿಂದ.